ನಾಟಕ ವೇದಿಕೆಗೆ ಬರಬಹುದು. ನೇತ ನಿರ್ದೇಶಕರಾದ ಶ್ರೀ ಧನಂಜಯ ಅಂಚನೆ ಈ ಕಥದ ರಚನೆ ಸತೀಶ್ ಅಂಚನೆ ಪ್ರಸಿದ್ಧವಾದ ಕಲಾವಿದ ಮಾತಾಡಿದ ಶ್ರೀ ಮಂಜುನಾಥ ಶಿರ್ಷಿಗಾರ್ ಅಂಚನೆ ಮಂದಿರದ ಕಾರ್ಯಕಾರಿ ಉಪಾಧ್ಯಕ್ಷ ಶ್ರೀ ರವೀಂದ್ರ ಶೆಟ್ಟಿ, ಉಪಾಧ್ಯಕ್ಷ ಶ್ರೀ ದಿನೇಶ್ ಪೂಜಾರಿ, ಗೌರವ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ರಾಜೇಶ್ ಸಿ ಕೋಟಿಯಾರ್, ಗೌರವ ಪ್ರಧಾನ ಕಾರ್ಯದರ್ಶಿ ಸಂತೋಷ್ ಶೆಟ್ಟಿ ನಾಟಕದ ನಿರ್ದೇಶನ ನಿಶ್ಚಯ ಪೊನ್ನನಗುಂದಿ ಆನೂರು ಅಂಚಿನ ನಿರೇಲ್ ಪನ್ನನ ಚಿತ್ರ ಮುಂಬೈ ತುಗರಂತ ಪಡಿನ ಚಿತ್ರ ನಾಟಕಗಳು ಭಾಗವಹಿಸಿದ ನಟನೆ ಬಂದಿದೆ, ನಿರ್ದೇಶನ ಬಂದಿದೆ, ಆಯ್ತಾ ಕಥೆಯನ್ನು ಬಂದಿದೆ ಚಿತ್ರ ಧನಂಜಯ ಮೂಲೂರು ಈ ಹೊತ್ತು ಮುಂದೆ ಹೋಗಿ ಚಿತ್ರ ನಾಟಕದ ಒಂದು ವಿವಿಧ ನಿರ್ದೇಶನ ಬಂದರೆ ಮಲ್ಲೆ ಬಂದರೆ ಮಲ್ಲ ಅಭಿಮಾನ ಆ ಹೊತ್ತು ಕಲಾವಿದರಿಗೆ ಕಲಾವಿದರಿಗೆ ಕೈತಾಟಿಗೆ ಬಾಲಮಲ್ಲ ನೀವು ಕಲಾಭಿಮಾನದಲ್ಲಿ ಕಲಾವಿದರಿಗೆ ಕೈತಾಟಿಗೆ ನಾನಾಗಲಿ ಮಲ್ಲಮ್ಮ ಪಟ್ಟ ಮಾಮಾನಿಗೆ ಸಂತು ಅಪಪುದರಿಲ್ಲ ಸೂರ್ಯದ ಸೂರ್ಯದ ಸಂಬಂಧವಿಲ್ಲ ವಿರೋಧಿ ಈ ಪರಿಸರದಲ್ಲಿ ಗಂಟೆ ಬಂದರೆ ಗೌರವಾನ್ವಿತ ಶ್ರೀ ಸತೀಶ್ ಯರ್ಮಾಲ್ ಆತ್ಮೀಯ ನನ್ನ ಮುಂಬೈನ ಪರಿಸರರು ಮಲ್ಲ ಸಾಹಿತಿ ಅಂಚನೆ ಮಲ್ಲ ಅಭಿಮಾನದ ತಪ್ಪವಾಗಿದೆ, ಸಂಘಟನೆಗೆ ಅಂಚನೆ ಅವೆತ್ತು ಪರಿಸರರು ತನ್ನ ಸಂಘಟನೆ ಉದರ ಪಡೆದ ಚಿನ್ನದ ಮಹಾನ ವ್ಯಕ್ತಿಗಳಾಗಿದೆ. ಈ ಕಥೆಗೆ ಬರೆದಿದೆ ಇರುವುದು ಯಕ್ಷ ತುಳು ಕನ್ನಡರು ಶೋಮದಲ್ಲಿ ನೆಚ್ಚಿನ ಶ್ರೀ ಸತೀಶ್ ಯರ್ಮಾಲ್ಗೆ ನೀಡಿದ ಪದಾಧಿಕಾರಿಗಳಿಗೆ ಸತೀಶನ ಬಾರಿ ಪ್ರಸಿದ್ಧವಾದ ನಾಟಕ ಎರೆಗಳ ಮನಸ್ಸಿ ಮಾವಿ ತಕ ಮಮ್ಮಲು ಮುದುದು Atala ಚಿತ್ರ ನಿರ್ದೇಶನದ ಸತೀಶ್ ಯರ್ಮಾಲ್ ಅವರ ಸಾಹಿತ್ಯದ ಗುರುತು ನಾಟಕ ಕಲಾವಿದರಿಗೆ ಗುರುತು
ಈಗ ಮಾತನ್ನ ಬೇರೆಯವರ ಬೇಕಾದ ಆಶೀರ್ವಾದ ಯುವತಿಗಳಾಗಿ दादा आउटचा साऊंड कमी करा जरा. आउटला जो साऊंड दिला ना कमी करा, फाटतोय साऊंड. ಶ್ರೀ ಜಗದಂಬ ಮಂದಿರದಲ್ಲಿ ನೂತನ ಸದಸ್ಯರು ಕೆಲವು ಸಾಮಾಜಿಕ ಅಸ್ತಮಾನದ ಇಂಥ ಕೆಲವೇ ನಿಮಿಷಗಳು ನಿಮ್ಮ ಎದುರು ಪ್ರದರ್ಶನ ಬರಲು ಪ್ರೋಕ್ಷಿ सर्वकार्येषु सर्वदा सर्वकार्येषु सर्वदा आङ्गिकं भुवनं यस्य वाचिकं सर्ववाग्मयम् आहार्यं चन्द्रतारादि तं वन्दे सात्विकं शिवम् तं वन्दे सात्विकं शिवम् तं वन्दे सात्विकं शिवम्. ಒಂದು ಬತ್ತಿಂದ ಜಗದಂಬೆನ ಪಾದಾವರಿಂದುಗೋ ಅಡ್ಡಬೂರೊಂದು ಇನಿತ ಈ ನಾಟಕನು ಪ್ರಾರಂಭ ಮಲ್ಪರ ನಿಕಲ್ಡ ಅನವುಕೇನೊಂದುಲ್ಲ ಶ್ರೀ ಜಗದಂಬಾ ಮಂದಿರದ ಸದಸ್ಯರೇ ಬಂದುಲ ಇನಿತ ಈ ನಾಟಕಡು ಮೋನೆಗ್ ಬನ್ನಪಾಡಿನಕಲು ನಮ್ಮ ಕುಲಾಯನಂಚಿಂದ ಜಯ ಅಂಚನ್, ರವಿ ಶೆಟ್ಟಿ, ಕೃಪೇಶ್ ಕುಲಾಲ್, ಸುರೇಶ್ ಶೆಟ್ಟಿ, ರೂಪೇಶ್ ಅಂಚನ್, ನಿಶಾ ಮೊಯ್ಲಿ, ಶ್ರೀಮತಿ ಪ್ರೇಮಾ ರತೀಶ್ ಸುವರ್ಣ, ರೇವತಿ ಶೆಟ್ಟಿ, ಮುರಳಿ ಸಾಲ್ಯಾನ್, ಭುವನ್ ಶೆಟ್ಟಿ, ಪ್ರತೀಶ್ ಸುವರ್ಣ ಅಕಲ್ನ ಒಟ್ಟುಗು ನವೀನ್ ಪೂಜಾರಿ. ನಾಟಕ ರಚನೆ ಸತೀಶ್ ಇರ್ಮಾಲ್. ನಾಟಕ ನಿರ್ದೇಶನ ಧನಂಜಯ್ ಮೂಲೂರ್. ರಂಗಗು ತುತ್ತೈತ ರಂಗಭೂಮಿ ಪೈನೈಟ್ಸ್ ನೆರುಲ್. ಮೋನೆಗ ಬಣ್ಣ ಮಂಜುನಾಥ್ ಶೆಟ್ಟಿಗಾರ್. ಸಂಗೀತ ನಿರ್ದೇಶನ ರಾಜೇಶ್ ಹೆಗ್ಡೆ. ಸಂಪೂರ್ಣ ಸಹಕಾರ ಅಧ್ಯಕ್ಷರು ಬೊಕ್ಕ ಸರ್ವ ಸದಸ್ಯರು ಶ್ರೀ ಜಗದಂಬಾ ಮಂದಿರ ಡೊಂಬಿಲಿ. ಕಲಾಭಿಮಾನಿಲೆ ಇತ್ತೆ ತೂಲೆ ನಾಟಕ ಬುಡ್ದು ಪೋವಡ್ಚಿ. ಒಂದೊಂಜಿ ಮೂಜಿ ಇಲ್ಲಿ ಇತ್ತಿನ ಇಲ್ಯ ವಟಾರ. ಈ ವಟಾರಡು ಒಂಜಿ ಇಲ್ಲಡು ಮಿಲಿಟರಿ ರಿಟೈರ್ಡ್ ವಸಂತ್ ಅರ್ನ ಒತ್ತಿ ಮೋಕಿದ ಮಗಳು ಪವಿತ್ರ ಬೊಕ್ಕ ಕೆಲಸದಾಯೆ ಕೂಸೆ. ರಡ್ಡನೇ ಇಲ್ಲಡು ಮಧ್ಯಪ್ರಾಯದ ನಾರಾಯಣನ್ನೇ ಗಿಡಮೂಲಿಕೆ ಮರ್ದು ಕೊರ್ಪಿನ ಬೊಕ್ಕ ಕಮಿಷನ್ಗಾದು ವಾ ಬೇಲೆ ಲಾಮಲ್ಪು ಅರಣಮಗೆ ವಿನಯ್ ಎಡ್ಡೆ ಕಲ್ತಿನಯೆ ಎಡ್ಡೆ ಕಂಪನಿಡ್ ಕೆಲಸ ಮಲ್ತೊಂದು ಉಲ್ಲೆ ಮೊಕುಲು ವಸಂತಿರ್ನ ಇಲ್ಲಡು ಬಾಡಿಗೆಗೆ ಉಪ್ಪುನು. ಮೂಜಿನೇ ಇಲ್ಲನೆ ಅರುಣನ್ಗೆ ಅರಿಣ ಬಡ್ದಿ ಶಾಂತ ಬೊಕ್ಕ ಅಕ್ಲೆ ನಮಗೆ ವಿಕಾಸ್. ಈತ್ ಜನ ಇತ್ತಿನ ಈ ಒಂಜಿ ವಟಾರದ ಕತೆ ನನ ದುಂಬು ದಾದಾ ಪಣದು ನಿಕುಲೇ ತೂಲೆ. ಜಾಲಿಡು ರಂಗ
ಪಾಡನ ರಂಗೋಲಿ ತೂನಗ ಮನಸ್ಸಿಗೆ ಏತೊಂದು ಖುಷಿ ಆಪುಂಡು ಇರನಂಚಿನ ಪೊಡಿಯವು ಈ ಒಟಾರೊಡಿತ್ತನ್ನ ಈ ಒಟಾರ ಏತೊಂದು ಎಡ್ಡೆ ಪೂಡು ದೇವರ ಮಿತ್ತಿಕ್ಕಿನ ಭಕ್ತಿ ಇರೇನು ದೇವರ ಏಪಲ ಕೈ ಬಿಡ ಇರ ಹೋಯ್ಯರ ಮುಲ್ತು ಏಪತ್ತು ಉಂಡಲೆ ನನ್ನ ಪುಗರಂದು ಪೊತ್ತ ದಾಯಗ ಯಾನೊಡ್ತಿ ಪೊಣ್ಣು ಮುಂದು ಪೂರ ಮಲ್ಪುನೆನ್ನ ಕರ್ತವ್ಯ ಓ ನಿನ್ನ ಬೇಲೆ ಸುರು ಮಲ್ಪು ನಿನ್ನ ದನಿ ಬರಟದು ಓ ಬೇಲೆ ಸುರು ಮಲ್ಪು ಪಕ್ಕ ಎನ್ನಡದತ್ರ ನೆರಡಕ್ಕೆ ನೋಡ್ತಿ ಅಂತಕ್ಕ ಮನಸ್ಸಡು ಏತು ಬೇಜಾರಿತ್ತಲ್ಲ ಅವೇನು ದೆಂಗಾದಿದ ಮಾತಾಡ ಎಂಟಡು ಉಪ್ಪರಲ್ಲಿ ಅವು ಎಂಚಾಪುಡು ಇರೇನು ಮೆಚ್ಚೋಡಿ ನಮ್ಮ ಮನಸ್ಸಿಗೆ ಬೇನ ಇತ್ತಂಡ ಬೇತಕ್ಲಿಗೆ ಪಂಡವು ಸರಿಯಾ ಪುಂಡ ಅವೇನು ಬಿಡುದು ನಮ್ಮ ಇತ್ತನ ದಿನ ಎಟ್ಟೆಡು ಬರದು ಓಡು ಪಟ್ಟಂಗ ಹಾಕಲು ಹತ್ತು ಆರ ದೇವೇರನ ಪದದಿ ಇದು ಇಲ್ಲದ ದೊಡ್ಡ ರಂಗೋಲಿ ಪಾಡೋದು ಇತ್ತೇನೆ ಯಾನ ಆಯ್ತಾ ಪೊರ್ಲನ್ನು ತಗೊಂಡಿದ್ದೇನೆ ಇದಕ್ಕೆ ಏತು ಸರ್ತಿ ಬಂಡೆ ಪಟ್ಟಂಗ ಬಾಡ್ರೆ ಬಲ್ಲಿ ಬಡದು ಅಲ್ಲೇನು ಪುಗಾರನ ಅಗತ್ಯ ಇಜ್ಜೆನ್ನೇ ಇದ್ರು ಹಾಲು ಏನ ಬಣ್ಣದು ಹೆಂಗ ಗೊತ್ತುಂಡು ಈ ದರಿದ್ರ ಮೋನೆ ತೂದು ಕಾಂಡಲಕದುಕೊಂಡ ಓ ಬೇಲೆ ರಾವರೇಜ್ ಯಾನ್ ಏರೆಂದು ಗೊತ್ತುಂಡತ್ತ ರಂಗೋಲಿ ಪಾಡುನ ನಾಟಕ ಉಂತಾರೆ ಪನ ಮಿಲಿಟರಿ ಉಪ್ಪುನಾಗ ನಮ್ಮ ದೇಶದ ಪಗೆಬಾಲಿನ ನವೆತ್ತು ಮಣ್ಣು ಮುಕ್ಕದಿನ ನನರ ಎನ್ನೆದ್ರ ರಂಗೋಲಿ ಪಾಡ್ದು ಪುಲ್ಯ ಕಾಂಡೆ ಬತ್ತಂಡ ಕೊಂಡು ಮಣ್ಣದಲ್ಲ ತೂವೆ ಕಟ್ಟದ ಕೆರವೆ ಪನಾಲೆಗ್ ಬದುಕುನ ಆಸೆ ಎತ್ತಂಡ ಎಂಕ ಮೋನೆ ತೋಜ ಹೊಡ್ತಿ ಮಾಡಿದ ಈಗ ದಾಲ ಬೇಜಾರು ಮಾಡ್ಕೊಟ್ಟು ಆರು ಆ ಮನಸ್ಸಡು ದೀನ ಪನ್ನೆ ಮಾತಿರತ್ತು ಮನಸ್ಸಿನ ಬೇಲೆ ಪಂಡೆ ರಾತ್ರಿ ಬೊಕ್ಕ ದಾಯ್ ಕಾಣಿಗಾಡ ಲಕ್ಕದ ಜನಗಳ ಬಾಡ್ಬೋದು ಮರದಿಗೆ ತನುವ ಮಕ್ಕಳು ಇನ್ನ ಸಂಬಂಧನೇ ಬೊಡ್ತಿ ಬಂದು ಏಪನೇ ದೂರ ಹೋಗ್ತಾರೆ ಬೊಕ್ಕ ನಮಕ್ಕೆ ದಾಯಾಗಿದೆ ನಿನ್ನ ಮೋನೆ ಅಕಲಿಗೆ ದರಿದ್ರ ದುಪ್ಪು ಆಂಡ ನಿನ್ನ ಕಣ್ಣನ ಎಂಕಿ ಬೊಕ್ಕ ನಿನ್ನ ಮಗಕ್ಕೆ ಈ ದರಿದ್ರತ್ ಬಲ ಉಲಾಯ್ ಬಲ ಯಾನು ದರಿದ್ರಂಡ ಮಲ್ಲೇಜಿ ಅಂಡ ಅಕುಲು ಮಲ್ಪರ ಪೋಪಿನ ಎಡ್ಡೆ ಕೆಲಸ ಎಲ್ಲರದತ್ರ ಉತ್ತರ ಬಲ್ಲೆ ಇವತ್ತ ಮೂಜಿ ವರ್ಷದಿಂಚಿ ಏನನ್ನ ತೂದು ನೆರಂದೆ ಪಾಲಿನ ಹತ್ತಿನಲೇ ಇಚ್ಚಿ ಅಕ್ಕುದಲ್ಲ ಬಂಪರ್ ಬಂದು ಈ ದಾಯಗಾತ್ರ ಬೇಜಾರು ನೋಡ್ಕೋ ಬನ್ನಿ ಅಕ್ಕಲು ಪನಂದ ಪೇರು ಅಕಲ ಬಾಯಿಗೆ ಬಿಗ ಮಾಡ್ರ ಹಾಕೊಂಡ ಬಲ್ಲ ಎಂದು ಚಾಮಲ್ತಿಗೋರು ದುಂಬೆ ಮಂಡ ಸೆಡ್ಬಿಡು ಬಲ್ಲ ಹೋಯ್ ಒಟ್ಟಾರ ಏಪ ತುಂಬದ ಲೆಕ್ಕ ಸರಿಯಾಪಣ ಮೊದಲು ಲಡಾಯವಂತನ ತುನಗ ಸರಿಯಾಪಿರಕ್ಕ ಗೋಜಿ ದಿನ ಲೆಕ್ಕ ಮಾಡ್ತವಲ್ಲ ಜಾಗಿಂಗ್ ಕೂಸ ಮಾತೇಗ್ಲ ಅಂಚ ಮಲ್ಪ್ಲೆ ಪಂದು ಗಿಡಮೂಲಿಕೆದ ಮರ್ದು ಕೊರ್ಪಿನ ಯಾನೆ ಗಟ್ಟಿ ಗಿಡ ಎಂಚ ಅಂಚ ಕೋಡೆ ರಾತ್ರಿ ಕುಲೋ ಒಂದು ಯೋಚನೆ ಮಲ್ಪುನಾಗ ಎಂಕಿ ಜಾಗಿಂಗ್ ಹಿಡಿಯ ಬರ್ತದೆ ఒక ఈ పన్పునాట్ ఆతుదాల ప్రాయాత్ జవా కాలి ముప్పత్మూజಿ ಆತೆ ಆ ಮರ್ಲಿ ಇರೇನ ಮಗಕ್ಕೆ 27 ವರ್ಷ ಮತ್ತೆ ಈರ್ ಬಂದ್ಬಾರ್ ಇರೇಗು 33 ವರ್ಷ ಅಪಗಂಡ ಈರ್ ಆಯರ್ದು ಆಜೇ ವರ್ಷ ಮಲ್ಲ ಎಂಗ್ ತೋಜುಂಡು ಇರೇಗ ಮತ್ಮೆ ಆವರ್ ದುಂಬೆ ಬಾಲ ಹತ್ತನ ಓಲಾ ನಿಕ್ನ ಲೆಕ್ಕ ತತ್ತು ಕೊಡಿಯಾ ನಿಕ್ಕ ಮದ್ಮೆ ಒಕ್ಕನೆ ಬಾಲೆ ಹತ್ತಿ ಮತ್ತೆ ಎಲ್ಲ ಲೆಕ್ಕ ಹತ್ತನ ಮಲ್ಲೆ ಈರ್ನ ಲೆಕ್ಕ ತತ್ತಿದ್ರೆ ಯಾವ ಅಲೆ ಮತ್ತೆ ಒಂದು ತತ್ತ
ಒಮ್ಮೆ ಇರಡನ ಮಗ್ಗೆನಾ ಹಾ ಚೂರು ಡೌಟ್ ಆಗ್ಬಿಡು ದಾರಿ ಪೊರ್ಲದ ಹುಡುಗಿ ಅಯ್ಯೋ ಅಯ್ಯೋ ಎನ್ನನೇ ಮಾಗೆ ಮಾರಾಯ ಉಯರ ಪೂರಾಯ ಅಪ್ಪ ಲೆಕ್ಕ ಅಚ್ಚಪ್ಪ ಪಪ್ಪ ಯಾನ್ ಆಫೀಸ್ ಬಂದಿಲ್ಲ ಬೊಕ್ಕ ಉಂದಾದಿ ಏಸರ್ನ ಕಾಂಡ ಕಾಂಡ ಲೆಕ್ಕದ ಮಗ್ಲ ಕಟ್ಟರೆ ಶುರು ಮಲ್ಪೆ ಬೋಲೆವರ ಏಸರೆ ಪುಲೆವರ ಬೊಕ್ಕ ಯಾನ್ ಪಂತಿಕ ನೆನಪುಂಡತೆ ನನ್ನ ಊರ್ದಕಲ ಬೇಲೆ ಮಲ್ತದ ಕಮಿಷನ್ ದೇದೊಂಡ ಬೇಲೆ ಉಂಟಲ್ಲಿ ಶುರು ಪೋಪೆ ಪೋಪೆ ಅಲ್ಲ ಮಗೆ ಮಗೆ ಬರ್ಬಾರ್ ಮಾರ ಅದ್ಮೇಲೆ ಮಾತ್ರ ಒಂದಿನ ಕೊಡಬೈತಿ ಅದೇ ಈರು ಇನಿಕೊಡ ಗಿಡ ಮೂಲಿಗೆದ ಮದ್ದು ಕೊಡ್ತೀನ ಹುಡಿಯ ಜಾಯ್ಗ್ ಕಮಿಷನ್ ವಿಷಯ ಅಂಚದ ಹಾಲಜ್ಜಿ ಕೂಸ ನಿಕ್ಕೊತ್ತುಂಡತ ಈ ಗಿಡ ಮೂಲಿಕೆದ ಮದ್ದು ಮಲ್ಪರೆ ಏತು ಭಂಗಾಪುಡು ಬಂದು ವಾರ ಗುರ ಸಂಜೀವಿನಿ ಕಣ್ಣರೆ ಹಿಮಾಲಯಕ್ಕೆ ಓಡಾಪುಡು ಮಗ ನಿಕ್ ಗೊತ್ತುಜ್ಜ ಎನ್ನಡೆ ಏತ್ತು ಜನ ಮರ್ದಕ್ಕೆ ಬರ್ಪೇರಿಂದು ಬರ್ಪಿನೇ ವಾರ ಗೊರಿ ಮರ್ದು ಕೊನಾರ ಕೂಡ ಅನ್ಪ ಹಿಮಾಲಯ ಒಪ್ಪಿನಿ ಹಾಗಾದ್ರೆ ಕಡಪ ಒಬ್ಬ ಜನ ಅಂತ ಆ ಮರ್ಲಿಯ ಇದೆ ಗಾಯ ಅಲ್ಲ ಐಕ ಪಾಡರೆ ಕಮ್ಯುನಿಸ್ಟ್ ತಪ್ಪದ ರಸ ಕೊಡ್ಪ ಬಕ್ಕ ಪಂಜಿ ಮೇನ ಅಂಡ ತುಂಬೆ ತಪ್ಪದ ರಸ ಕೊಡ್ಪ ಬಕ್ಕ ಮಂಜಿಗೆ ನುಪ್ಪು ಸೇರ್ಜಿಡ ತಿಮರದ ಚಟ್ಟಿ ಪಾಡ್ದು ವರಸ ಮಾಡ್ತಾರೆ ಒಂದು ಒಕ್ಕಂಚಿನ ಹಿಮಾಲಯ ತಿಗಲ್ದ ಕಟ್ಟಕರ ಯಾ ಉಂಟಾ ನಿನ್ನ ಟಿಪ್ಪಣಿ ಇಲ್ಲದ ಪಿರಾಡ್ ಪೊತ್ತೂರಾಗ ಪೂರ ಕಮ್ಯುನಿಸ್ಟ್ ಬಲ್ಲೆನೆ ಅದು ಗೊತ್ತು ಆ ಎರ್ಮಾಳ್ದ ಸತೀಶಣ್ಣನ ತೋಟದ ತಿಮರೆ ಬರ್ತದು ಪಜಿರು ಕೊಟ್ಟಿನ ಬಂದಿ ಆತನೆ ಈರ್ ಬಂದ್ಬಾರೆ ಎಂಕ್ ತೋಜಿ ಈರು ವಾರ ವಾರ ಬರ್ತೀನಿ ಹೇಳಿಲ್ಲ ಯಾರು ಒಂಜಿ ಭತ್ತದ ಮುಲ್ಪ ಗಿಡ ಮೂಲಿಗೆದ ಮರ್ದು ಕೊನಪಿನ ಒಂಜಿ ಜನ ತುಪ್ಪುಜಿ ಮರ್ದು ಕೊನಪಿನ ಯಾವ ಉತ್ತಾವ ನಿನ್ನ ಟಿಪ್ಪಣಿ ಅವನೇ ಜನ ಗೊತ್ತುಂಡ ಅಮೃತ ಬಳ್ಳಿ आणि ಕೊರೋನಾ ಉಂಟು ಅರ್ಧಕರ್ಧ ಜನ ಬರ್ದಿನಿ ನೆಟ್ಟೆ ಎತ್ತಬ್ರ ಕಚ ಮಲ್ಕೊಂಡು ಅಟಿಲ್ ತುಲ ಪಾತ್ರೆಗಳು ನಾವೊಂದು ಮಾರೆ ಇಂಜಿನ ಬೇಲೆ ಆತಜಿ ಈರು ಜಾಗಿಂಗ್ ಬೋಲೆ ನಾನು ಬೇಕಿಂಗ್ ಬೋಲೆ ಇಲ್ಲ ಬೇಕಿಲ್ಲ ಆರಿ ಮಾತಾಡ ಮಾಡ್ದ ಸರ್ಕಸ್ ಜೋಕರ್ ಲಕ್ಕ ತೋಜುವಾರೆ ಮೋನೆ ಒಂತೆ ಕರಾಡಿ ಲಕ್ಕ ಬೊಕ್ಕ ಜೀವದ ಸೈಜ್ ತೂನಗ ಗೋರಿಲ್ಲ ಲಕ್ಕ ಪಲ್ಲೆ ಇರಿ ಏರಿಯೇ ಅತ್ತಿಯ ಬತ್ತಿನಾಡ್ದಿಂಚಿ ಏ ಪಾತ್ರನ್ನುಲ್ಲ ಏನನ್ನು ಕರಿ ಈ ಗೋರಿಲ್ಲ ಅಂದ ಪನ್ಪ ಈದಾನೆ ಡಿಸ್ಕವರಿ ಚಾನಲ್ ತೋನ್ನುಲ್ಲಾರ ಎಂಕಲ್ಲ ಒಟ್ಟ ಅವ್ರಿಗೆ ಬರ್ತದು ಏನನೇ ಕೇಳು ಯಾನ್ ಏರಿ ಬಂದು ಯಾನ್ ಏರ್ ಬಣ್ಣ ಗೊತ್ತುಂಡ ಏರಿ ಯಾರು ಈ ಸಂಜೀವಿನಿ ಕಲಪದು ಗಿಡ ಮೂಲಿಕೆದ ಮರ್ತು ಮರ್ತು ಕೊರ್ಪುಣ ಪಂಡಿತೆ ಅಂದ ఒక ఏరేర్న పూర ಬೇಲೆ ಆಪುತ್ತಿದ್ದುಲ ಅಕಲ ಒಂದತೆ ಕಮಿಷನ್ ದೆತ್ತೊಂದು ಅಕಲ ಬೇಲೆ ಮಲ್ತು ಕೊರ್ಪುನ ಸೂರೆ ಯಾನೆ ನಾರಾಯಣಿ ಓ ಓ ನಾರಾಯಣನ ಬಂಡ ಈರೇನಾ ಯಾನಿಯೇ ಜಗ್ಗು ಯಾನ ಪಂಡಿನದ ಬೇಜಾರ್ ಮಲ್ಪೋಚವೆ ಯಾನ ಕುಸಾಲ್ಗಿಂದ ಪಂಡಿನಿ ಎಂಕಿನ ದೋಸ್ತಿ ವಾಸನ್ನೆ ಇರೆನ್ ತಿಕ್ಕರೆಂದು ಬಂಡೇರಿ ಈರೆಂಕ್ ಬಾಡಿ ಗಾರ್ಡ್ ಬೇಲದೆ ಪಲ್ಪರ್ಪಾರೆಂದು ಬಂಡೇರಿ ಆಹಾ ನಿನನಿತ್ತ ವಾಸುಗಡಪುರ್ ನೆತ್ತ ಅನ್ನಂದಾಡ ಪಂದಿತ್ತೇನೆ ಬೇಲೆ ಕೊಂಚ ಜನ ಬೋಡುಂದು ಅವಂದು ಆಯ್ ಕಡಪುರ್ನಾಗ ಒಂದು ವಿಷಯ ಬಂತ ಜನ ಎನ್ನ ಕಮಿಷನ್ ಬಗ್ಗೆ ಅನ್ನಂದೆ ಊರೆಲ್ಲ ಬಂತೇರಿ ಕೆಲಸ ಹಾಕೊಂಡತ ದೇವರೇ ಕೆಲಸ ಸೇರೊಡ್ದುಂಬೆ ಲಂಚ ಕೊರಡು ಆಬಡಾಬಡು ತರದಾರ ಮಂಡ ಚಪಾತಿ ಈ ಕಾಸುಂಡತ್ತ ಹೊರ ಕಣ್ಣ ಕೈಕ್ ಬತ್ತಿ ಬೊಕ್ಕ ಅವು ಪಿರ ಬರ್ಪುಜಿ ಇನ್ನೊಂಥರ ನಮ್ಮ ದೇವಸ್ಥಾನದ ಡಬ್ಬಿಗೆ ಮಾಡ್ಲೇಕ ಪಾಡನ್ನ ಪಿರ ದೆಪ್ಪರಾಬಿಟ್ಟು ಅಂದ ಓ ಆಯಿಲ್ಲ ನಿಕ್ಕ ಬೇಲೆ ಆಗಡೆ ಹೋದ ಪನು ಯಾನು ನಾರಾಯಣನ ಕಡಪುರ್ತೀನಿ ಅವ ಏರ್ ಕಡಪುರ್ನಿ ನಾರಾಯಣನ್ನೇ ಹಾ ಬರ್ತಾರೆ ರೌಂಡ್ ಆಗಿ ಬರ್ತಾರೆ
ಬೇಲೆ ತಿಕ್ಕರೆತ್ತಳ ನಾನೇ ಗೊತ್ತಾ ದಾದ ಕೆಲಸ ತಂಡ ಯಾನ್ ಜಗ್ಗು ಬಂದ್ ಎಂಕ್ ನಾರಾಯಣನ ಇಡ ಕಡ ಪ್ರಿಯರು ಯಾನ್ ಬಾಡಿ ಗಾರ್ಡ್ ಕೆಲಸದಿಂದ ಬೈದೀನಿ ದಾದ ಮಾರ ಇಲ್ಲದ ಯಜಮಾನೆ ಬೇಲೆದಲ್ಲ ಕೊಲ್ಲೆ ಎನ್ನ ಕೆಲಸ ಅಂಡ ಯಾವ ನಾನು ಕೂಸೆ ಬಣ್ಣದು ಅಂದೆ ಮಗಂಡ ನಿನ್ನ ನಿತ್ಯ ನಾರಾಯಣನೇ ಕಡಪುಣ್ಯ ಅನ್ನಂದೆ ಅವನು ಬಾಡಿ ಗಾರ್ಡ್ನ ಬೇಲೆ ದಟ್ಟುಗು ಏನ ಮತ್ತ ಬೇಲೆ ಉಂಟು ಗೊತ್ತುಂಡತ್ತ ಅನ್ನಂದೆ ಗೊತ್ತುಂಡಿ ನನಗೆ ಮಾರೆ ನೀ ಬಾಡಿ ಗಾರ್ಡ್ಲಕ್ಕ ತೋಜೀಜ ಅನ್ನಂದೆ ಎನ್ನ ಬೇಲೆದ ಬಗ್ಗೆ ಇದು ಯೋಚನೆ ಮಾಡ್ಕೊತಿ ಎನ್ನ ಬೇಲೆ ಯಾನ್ ಮತ್ತೊಂದೆ ಮಟ್ಟ ಹೋಗಿತ್ತ ಮಾರ ಮಸ್ತ್ ಸಮಾಧಾನ ಆಟೆ ಇನಿ ಪಡೆದ ಜೋಬ್ ಬಂಡ ಮೈ ಕೈ ಒತ್ತರ ಬಂಡ ತುಂಬಿರ ತುಪ್ಪೆ ಈ ಓಲು ಪ್ರತ್ಯಕ್ಷ ಮಾರ ಈದಾದ ಬಾಬು ನೋಡು ತೊಂದರೆ ಪರೊಂದಿತ್ತನತ್ತೆ ಅಂದ್ರೆ ತಿನ್ನ ಮಗಳಿಗೆ ಬಾಡಿ ಗಾರ್ಡ್ ಬೇಲೆಗೆ ಜನಬೋಡು ಅಂಚ ಆಯನ ಮೇಲೆ ಲೆಪಡಾದೀನಿ ಪಾಪದ ಹುಡುಗಿ ಅಂಚಿನ ಹಾಳ್ಗಾಲ ಬೇಸಿಚ್ಚಿ ಕಾಲಿ ಒಂಚೂರು ಬೈಯಾಗ ತಿಕ್ಕನಾಗ ಒಂಚೂರು ಪಾಡನು ಉಂಡ ತೂಲೆ ಆಪುಂಡಂಜಿ ಬೇಲೆ ಕೊರ್ಲಿ ಬೇಲೆ ಮಲ್ತಾರೆ ಏನ್ ಕೊಂಚ ಮಲ್ಲ ಮಂಡೆ ಬೆಚ್ಚ ಅಲ್ಲನಿ ಒಂದು ಧೈರ್ಯ ದಿವೋಲಿ ಅಂತ ಯಾಲ ಸಮಸ್ಯೆ ಆವಂದಿ ಲೆಕ್ಕ ಎನ್ನ ಮಗನೊಟ್ಟಿಗಿದ್ದು ಸುಧರ್ತೊಂದು ಕೊಂಡ ಯಾವ ಒಕ್ಕ ಉಂಡು ತಿಂದದು ಮೂಲೆ ಉಕ್ಕೋಲಿ ಆವಾವ ಸಂಬಳ ಏತದಾದ ನಿನ್ನ ಬೇಲೆ ಕುದುಕೊಂಡ್ ಕಾವಂದ ಆವಾವ ಇರಿಂಚ ಬಂಡರಂಚ ತಿಂಗೋಲ್ ಸಂಬಳ ಕೊರಿ ಅಂಡ ಯಾವ ಎನ್ನ ಬೇಲೆದ ಬಗ್ಗೆ ಇದು ಯೋಚನೆ ಮಲ್ಪೋಚಿ ಪವಿತ್ರ ಲಕ್ಕದಿಯಲ್ಲ ನನಗ ఆయన గుర్తమత్తు కొర్రెత్తడు అంచ అని నువ్వు లెప్పునట్టే తోచు నీకు పవిత్ర పవిత్ర ಬಲ ಮಗ వాడు రాత్రి బన్నగ ದಾದಂಡ 11 ಗಂಟೆ ಆದಿತ್ತಂಡು ಹಾ ಅಂಚ ಇನಿ ಲಕ್ಕನಾಗ ಲೇಟ್ ಆತಂಡು ಅಲ್ಲ ಮೀಯರ ಪೋಯಿನ ಆತಂದೆ ಬರುವಲ್ ದಾದ ಪನ್ಪರ್ ಮಾರೆ 16 ಗಂಟೆ ಬೈದಿನಿ ಎನ್ನನ್ನು ನಿದ್ರ ಮನ್ ಬಂದ ಬುಡಂದೆ ಬಾಡಿ ಗಾರ್ಡ್ ಇರ್ದು ಗಾಡ್ ದೆತ್ತದು ಬಾಡಿ ಬಲ್ದು ಬಾಡುವೆ ರಾಂದಿ ಪವಿತ್ರ ಓದ ಮಗ ಇಡಬಲಗೆ ಈ ಲಕ್ಕದ ಜಾತ ಅಂಚ ಇಂದ ತಿರ್ಗೋಂದು ಬರ್ತೀನಿ ಹಾ ಇವೆ ಜಗ್ಗು ಬಣ್ಣ ಬಾಡಿ ಗಾರ್ಡ್ ನೀನು ಅದೇ ಫೋನಗಲ ఆయన ಒಟ್ಟಿಗೆಲ್ಲ ಸೊಂದು ಪೋ ಗೊತ್ತಾಡತ್ತ ಏನ ಮೋಕೆದ ಮಗಲತ್ತ ನಿನ್ನ ಅಂಚನೆ ಒತ್ತಿದೆ ಕಡಬಿಡ್ರೆ ಅಪ್ಪನ ಹೌದು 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 ಅದು ಇದು ನಾರಾಯಣನಿ ಆರು ವಸಂತೇರು ಎನ್ನ ದನಿ ಆಲು ಪವಿತ್ರ ದನಿನ ಮಗಳು ಕೂಸೆಗೆ ಕೂಸೆ ನಾನು ಜನ ಏರ್ ಬಂದು ಗೊತ್ತಾಯಿಜದ ಅವತ್ತಂದ್ರೆ ಕೈ ಒತ್ತಿ ಬೇಲೊತ್ತಿ ಆಂಡಲ ಮನಿತಿಜಿ ಓ ಈ ಅವ್ವ ಇಂಕುಲು ಬಣ್ಣಾಗ ಈ ನಾಯಕರು ಮಸಾಜ್ ಕೊಡ್ಲಿಕ್ಕೆ ಅಂದು ಇಂಚ ಇಂಚ ಅಟ್ಟಿಲ್ದ ಯಾನ್ ಪನಿಯರೇ ಪೋಯ ಅಂಡ ಹೆಂಗಾಯ ಪನಿಯರೇ ಬಿಡ್ತೀಯ ಆಯ್ ಬೇಲೆ ದಿಕ್ಕಿನ ಕುಸಿಟ್ಟು ಎಲ್ಲ ಕೈಕಾರ ತೆರಸರು ಮಲ್ತಿ ಇತ್ತೆ ಮಲ್ಲೆಜಿ ಯಾಪಲರ ಪ್ರಿಯ ಉಪ್ಪನಾಗ ಅಂಚೆನೆ ಗೊತ್ತೊಂದು ಉಪ್ಪುಲಾವ ಅಂದೆ ಇರ್ ಕಾತುಗುಲ್ಲೆ ಎನ್ನ ಕೆಲಸ ಅವಡ್ ಬಂದು ಒತ್ತಿಯೆ ಬೊಕ್ಕೊಂಜಿ ವಿಷಯ ದಾದವನ್ನಾಗ ಒಂಜಿ ನಾಯ್ತಿನೆಲ್ಲ ಕೋಡಂಡ ಆ ನಾಯ್ಗೆ ಬಿಸ್ಕಿಟ್ ಕೊಡ ಪುಣ್ಗೆ
ಎಂಗ್ ಡೌಟ್ ಇತ್ತನು ಈ ನಾಯಿಯ ಬ್ರಹ್ಮಾನಂದ ಓಂಕಾರ ಆತ್ಮಾನಂದ ಸಾಕಾರ ವೇದಾಂತರ್ಯ ಝೇಂಕಾರ ಆಧ್ಯಾತ್ಮಾಭಿಮುಖಸಾರ ಧರೆಗೆ ಬಾ ಈ ಧರಣಿಯ ದೇಗುಲ ಬೆಳಗು ಬಾ ನೀಗಿಸು ಬಾಳಿನ ಅಹಂ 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 ಮಾನಸ ಮಂದಿರ ದಾದ ಪನ್ಪಿನಿ ನಾರಾಯಣನ್ನ ಹಾ ದೇವೇರು ಕಷ್ಟ ಕೊರ್ನ್ಯಾಕ್ಲಿಗೆ ಕೊರ್ಪೇರು ಎನ್ನ ಮಗೆ ವಿಕಾಸ್ನ ಬಿಕಾಮ್ ಓದುದಾಂಡು ನನ್ನ ದುಮ್ಮುಗು ಎಂಬಿಯದ ಹಾಸ್ಟೆಲ್ ಕುಲ್ಲುದು ಓದು ಪನ್ನಗ ಕೇನುಜೆ ಯಾನು ಪೋಪಿನೇ ಇಜ್ಜಿ ಪನ್ಪೆ ಅವಳು ಮೂಲ ಸಾಲ ಮಲ್ತದು ಅಡ್ಮಿಷನ್ ಮಲ್ತೆ ಆಂಡ ಆಯೆ ಪೋರ್ನೆ ಕೇನುಜೆ ನಾರಾಯಣನ್ನ ಆಯೆ ಮೂಲಿತ್ತೆಂಡ ದೋಸ್ತೆರ್ಲೆ ನೊಟ್ಟು ಸೇರೊಂದು ಹಾಲಪ್ಪೆ ನಾರಾಯಣನ್ನ ಎನ್ನ ಮಗೆ ಕಲ್ತದು ಎಡ್ಡೆ ಮಲ್ಲ ಜನ ಅವಡು ಪನ್ಪಿನ ಆಸೆಯನ್ನ ಎಂಗಲು ಆಸೆ ಮಲ್ಪುನ ತಪ್ಪೆ ದಾದನ ಬಂದೆ ಏತ್ಲ ಬಂದೆ ನಾನು ಹಾಸ್ಟೆಲ್ ಕುಲ್ಲಿಜಿ ಈ ಇಲ್ಲಡಿ ಇಪ್ಪಣ ನಿಕ್ಲೆ ಇಷ್ಟನೇ ಇಜ್ಜಿ ಐಕೆ ನಿಕ್ಲೆ ನಾನು ದೂರ ಆತನು ಆತ ಬಂಗ ಅಪ್ಪಣ ಬಾಯ್ ಬಿಡ್ತು ಪಲ್ಲೆ ಈ ಇಲ್ಲು ಬಿಡ್ತು ಪೋ ಬಂದು ಯಾ ಪೋಪೆ ಇಂಚಪಾತಿರುವ ಈ ಕಲ್ತದ ಮಲ್ಲ ಜನೋಡ್ ಬಂದ ಎಂಗಲ್ನ ಆಸೆ ಪಕ್ಕ ನಿನ್ನ ನೆಂಗುಲು ದಾಯಕ ದೂರ ಪನ್ ಇಂತದೇನ ನಾಟಕ ಆವಡು ನಿಕಲ್ ಖುಷಿ ಟಿಪ್ಪಲೆ ನೀ ಕಮಿಷನ್ ಸೇರ್ತು ಪೂರ ಪೆರಗೊರ್ಪೆ ಎಡ್ಡೆ ಕಲ್ಪವ ನಿನ್ನ ಭಕ್ತ
ಸತ್ಯ ಬಂತೆ ನಾರಾಯಣ ಕನ್ನಡ ಕುಸಾಲ್ ಮನ್ಕೋತಿ ಮರ್ಯಾದಿಡೆಲ್ಲ ಕಾಸು ಕೊಡ್ಲೆ ಎಂಚಿ ಪಂಡಿತರ ಕಾರ್ಬೇನೆ ಕಮ್ಮಿ ಅವರನ್ನೇ ಕೇಳು ಇತ್ತೆ ತರಬೇನೆ ಬೇತ ಮನೊಂದು ಲೇರು ಎಂಚೆಲ್ಲರು ಅಲ್ಲ ಕಸ ಉಂಡತ್ತ ಈಗ ಮಂತು ಕೊಡ್ತೀರ ಕಂತು ಕೊಡ್ಲ ಈಗ ಎಂಚೆಲ್ಲರಿ
ಇಚ್ಚಿನ ಯಾನು ಎನ್ನ ಮರ್ಯಾದೆ ತಪ್ಪು ಬರ್ಚಿ వచ్చిందండి దానిగా పక్కడే లడే ಮಾಡ್ತಾರೆ ಎಲ್ಲೆಲ್ಲ ವಿಷಯ ಲಡೆ ಮಾಡ್ತಿದ್ದ ಎಲ್ಲ ತೂಪಿನ ನೆನಪೇನು ಗಾದೆ ಇಲ್ಲ ವಿಷಯ ಮೊದಲ ರಾತ್ರ ಜನಗಳು ಪೂರ ಹಿಂಗ ತಿಳ್ತಂದುಲ್ಲೆ ತಾಯಿಗೆಲ್ಲ ಮರ್ಯಾದೆ ತೆಪ್ಪೇರಿಯ ನಾನು ಪೋಯಿನಲ್ಪ ಜನಗಳು ಪಂಪಿನ ಒಂದೇ ಪಾತಿರ ಬೇರೆನ ತಂಗಡಿ ಶಾಂತ ಬೊಕ್ಕಲ್ಲ ಕಂಡರೆ ಅವಳು ಸಾಲ ಮಂತೇನೆ 3 ಸಾಲ ಮಂತೇನೆ ಪಡೆದು ಅಂಚೆ ಬಂದಾಗ ದಾದಪ್ಪ ನೋಡು ಒಂದ್ಪಲ ಮೋನೆ ತೆಗೆದು ಗೋಪಿದ ಕೈ ಮುಖನ ಲೆಕ್ಕನೇ ಬೊಡ್ಚಿ ಪಡೆದೆ ಅಂತ ಗುಡ್ದು ಬಿಟ್ಟಿದ್ದೆ ಅಂಡಲ ಮುಖನ ಏಪತ್ತು ಮುಗಿಯರೆ ಅಂತಾನೆ ಅಂತಕ್ಕ ಎರಡನೇ ತಂಗಡಿ ಅಂತೆ ಇರವಂತೆ ಸಹಾಯ ಮಕ್ಕಳಿ ಅಂತೆ ಮಂಡನೆ ಜಾಗ್ರತೆ ಬಾತಿರ್ಲಿ ಎನ್ನ ಸಂಬಂಧದ ಅರ್ಥದಾದ ಮಾಡಿದ ಈರು ಬಂದು ಕೊರ್ಪಿನ ಅಗತ್ಯ ಹೆಚ್ಚಿ ಅಕ್ಕಳು ಅವರು ಸಾಲ ಮಂತ್ರದ ಕಾರಣ ಈರೇ ಇನ್ನ ಕಮಿಷನ್ ಗೆತ್ತನರಿಗೋಸ್ಕರ ಅವರು ಸಾಲ ಮಂತ್ ಕೊಡ್ತಾರೆ ಮರ್ಯಾದೆ ಪುರವಡ್ಚಿ ಎದ್ದು ಮೊದಲ ಸಾಲವನ್ನು ಹೆಂಗ್ ಎತ್ ಬಂಗಲ್ಲ ಬೂಟುವ ಐತ ಬಗ್ಗೆ ನಿಖಿಲೇರ ಮಂಡೆ ಬಚ್ಚೆ ಬೊಡ್ಚಿ ಅವು ಯಾನ್ ಜೀವಪುನ ಒಟ್ಟ ನಿಖಲ ಮಂಡೆ ಬರ್ದ ಬುಡೆ ಈ ಪರೀಕ್ಷೆ ಹೆಂಗ್ ತಾತ ತಪ್ಪು ಮಲ್ದ ಬಂದು ಈ ಶಿಕ್ಷೆ ಹೆಂಗ್ ದಾಲ ಆತುಜಿ ಯಾರು ಹುಷಾರಿಲ್ಲ ಹೆಂಗೊಂದು ಹಣೆಗೆ ಹರೆ ತಿರುಗಲೆ ಕಂಡ ಆತೆ ನಾನು ವಿಕಾಸಕ್ಕೆ ಫೋನ್ ಮಾಡ್ಬೇಕು ಆಸ್ಪತ್ರೆ हाँ हेलो ಏನು ಮಾತಾಡೋದು ಹಲೋ ಯಾವ ನಿಖಲ ಬರೀತಿಲ್ಲ ನಾರಾಯಣ ಮಾತಾಡ್ಬೇಕ ಹಾಂ ಈರೇ ಈರ್ದಾನೆ ಫೋನ್ ಮಾಡ್ತೀನಿ ವಿಕಾಸ ನಿನ್ನ ಪಪ್ಪಗ ತೆಮ್ಮಲ್ಲಿ ಎತ್ತದು ಐಡು ನೆತ್ತರ ಬೈದಿರ್ಬೆ ಅಜ್ಜ ಐಕುಲಾರ ಆಸ್ಪತ್ರೆಯಲ್ಲಿ ಎತ್ತ ಹೋಗಿಲ್ಲ ಈ ಸೀದಾ ಅಡೆಗೆ ಬಲ ಆವ ಹಾಂ ಆತೇನಾ ಐಕ ಎಂಕದ ಫೋನ್ ಮಾಡ್ತೀನಿ ಆಂಬ್ಯುಲೆನ್ಸ್ ಫೋನ್ ಮಾಡ್ತಿದ್ದೆ ಹಾಸ್ಪಿಟಲ್ ಎತ್ತ ಬೋಲೆ ಒಂಜಿ ವೇಳೆ ಸೈತೆಡ್ಡ ಚಟಕ್ಕು ತೂಕೊರ ಬರ್ಪೆ ಈರ್ ಫೋನ್ ದೀಲೆ ಎಂಕ ಫಿಲ್ಮ್ ಪೋರ ಬರ್ತಾ ಉಂಡು ಕೇಳತ್ತೆ ಎನ್ನ ಮಗಕ್ಕೆ என்னோட ஏத்து மோக்கி விட்டு பண்ண யானு உடல வரப்புஜி எங்க ஷான் உஷாரல்ல தாதா ஷாந்தா இல்ல போது முகல பத்திரಕ್ಕೆ ಇರುತ್ತಿಲ್ಲ எங்க தாலா யானு உஷಾರல்ல ಪವಿತ್ರ ಚೂರುಂತು ನಮನೆ ಎಕಾಡಿ ನಿಂಚೆ ವಿನಯ್ ಫಾಲೋ ಮಂತನ್ ಬರೋದಿಲ್ಲ
ಬಾಡಿ ಗಾರ್ಡ್ ಅದ ಉಂತಾದಿದ್ಕೇನೆ ದಾದಾ ವಿಷಯ ಬಂದೆ ದಾದಾ ಅವಡು ಈ ದಾಯ ನನ್ ಫಾಲೋ ಅಂತ ಬರೋದಿಲ್ಲ ಯಾನ್ ಏರ್ ಬಂದು ನಿನಗೆ ಗೊತ್ತಿಜ ವಿನಯ್ ನೆನಪು ಪಡು ಈ ಎಂಗ್ಲನ್ ದಾಯ ಫಾಲೋ ಅಂತಂದಲ್ಲ ಪನ್ನೆ ಈರೇನ್ ಫಾಲೋ ಮಲ್ಪರೆಂಗಿದ ನಿಮ್ ಮರ್ಲೇ ಈರ್ ಏರಾಂಡ ಎಂಕದಾನಿ ಯಾನ್ ಬೈದಿನಿ ಅಲೆಡ ಬಾತರ್ರೆ ಕೈ ಭಾಷೆ ಕಾರ್ ಭಾಷೆ ಶುರುವಾಂಡು ನಿಕಲ 3G 4G 5G ಇದ್ಲ ಫಾಸ್ಟ್ ಉಂಡು 2 ಕೊಂಡ ನಿಕಲ ಸೆಟ್ಟಿಂಗ್ ದುಂಬೆ ಆತನ ಅಂದು ವಿನಯ್ ನಿಕಲ ದಾಲಪ್ಪಡು ಯಾನ್ ಪವಿತ್ರನ ಬಾಡಿ ಗಾರ್ಡ್ ಪಂಡ ಅನ್ನ ಅನ್ನೆಲಕ ಅಲೆನ ತಪ್ಪು ಅಂದ್ರೆ ಬುಡೆ ನೆನೆ ಬುಪ್ಪಡು ಅನ್ನೆಲಕ ಓ ಅಂಚ ಜಗನ್ನ ಅಂದ ಈರಲೆನ ಅನ್ನೆ ಲೆಕ್ಕ ಒಂಜಿ ವಿಷಯ ಗೊತ್ತುಂಡೆ ದಾದಾ ಯಾನಲ್ಲ ಲವ್ವರ್ ಪಂಡ ಕಂಡನೆ ಲೆಕ್ಕ ಈರಲೆನ ಅನ್ನ ಅಂಡ ಈರೆಂಕು ಬಾವೆ ಎಂಕ್ಲ ಪವಿತ್ರ ಅಟ್ಲ ಮದುವೆದ ಜೋಕ್ಲ ಅಂಟ ಅಕ್ಲೆಗಿರು ಮಾಮು ವಾ ಏತೊಂಜಿ ಪೊರ್ಲುದ ಸಂಬಂಧ ಮುಂದು ಪುರ ಎನ್ನನಾಗ ಬಾರಿ ಖುಷಿ ಆಪುಂಡು ಎನ್ನ ಜೋಕ್ಲೆಗ್ ಈರೇ ಗೊಬ್ಬಾಡು ಜನುಮ ಜನುಮಗಳ ಅನುಬಂಧ ಅಣ್ಣ ತಂಗಿಯರ ಈ ಬಂಧ ಜನುಮ ಜನುಮಗಳ ಅನುಬಂಧ ಜೀವಕ್ಕೆ ಓ ಜಗನ್ನ ಜಾದೇ ಕನ ಕಟ್ಟೊಂದುಳ್ಳರು ಉಂಡು ಈತೊತ್ತು ಆತಜಿ ನನ್ನ ಆವರೆ ಬಾಕಿ ಉಂಡು ವಾ ಬಾವಾ ಏತೊಂಜಿ ಪೊರ್ಲು ಆಂಡ ಈ ಕನ ದೇವರಿ ಉಂಡಾನ್ ಒಲೆಲೊಂಜಿ ಅಮ್ಮೇರುಲ್ಲೆರತ ಗೊತ್ತಾಂಡ ಎನನು ಕೆರ್ವೇರು ಏರಂಡಲ ಆ ಜನದ ಬೇರೆತ್ತಿ ಈಡ್ದಾಯಿಗೆ ಮಂಡೆ ಬೆಚ್ಚ ಮಲ್ಪರು ಈ ಕತೆಟ್ ಆರಿದ್ದೇರು ನಮ್ಮ ಎನ್ನಿನ ಕತೆಟ್ ನಮ್ಮ ಮಾತ್ರ ಒಪ್ಪುನು ಎಂಚ ನಾನ ಯಾನಿಕಲ ನಲ್ಟು ಬರ್ಪುಜಿ ಅವು ಕೊರ್ಲೆಗೆ ಯಾನೆ ನನನಿಕಲ ನಡು ಯಾ ಪಲ ಬರ್ಪುಜಿ ಒಕ್ಕೊಂಜಿ ವಿಷಯ ದಾದ ಬನ್ನಗ ನಾನು ಪರ್ದಿದಲ್ಲ ಮಲ್ಕೊಂಡಲ್ಲ ಪಿರಿನಾಗ ಹೆಂಗೆ ನೆನೆ ಬುಪ್ಪುಜಿ ನನಗೆ ಬೇಜಾರು ನನಗೆ ದಾಲ ಮಂತೆ ಈ ಜನ ಎಂಚ ಮಂಗೆ ಮಲ್ಕೊಂಡು ಗೊತ್ತಾಗುತ್ತೆ ಒಂಜಿ ಕಾಟನ್ ಎಂಚೆ ಬೇರೆ ಮಲ್ತೆ ಪವಿತ್ರ ಇದಂತ ನೋಡ್ಕೊಂಡು ಬಲ ಕೈತಲೆ ಮೊನೆಡು ನಿನ್ನ ಮುಖದ ಬಣ್ಣ ಎಂಕದೆ ತಲಿತರೆಯ ಅಚ್ಚೋದ ಮೆತ್ತು ಅಚ್ಚೋನ ದೀದು ಗೆಚ್ಚೆದ ಸೌದುಡುಯ ಮತ್ತನಾಯಿಯನ್ನ ಕೈತಲು ವಯ್ಯಾರೊಡು ನಾನೇ ಬನ್ನೆ ನಿನ್ನ ಕುಸಲು ಕುಲ್ಲದೆಯ ಎನ್ನ ಮನಸುಡೆ ನೀನೇ ಬಣ್ಣ ಎಂಕದೆ ತಲಿತರೆಯ ಅಚ್ಚೋದ ಮೆತ್ತು ಅಚ್ಚೋನ ದೀದು ಗೆಚ್ಚೆದ
ಇಲ್ಲದ ಕುಲು ನಾಲ ಪನಂಡೆ ಯಾನು ಮಲ್ತಿನ ತಿನ್ಪೇರು ಉಂಬೆಗೆ ಏನ ಮಲ್ತಿ ಮಾಡಲ್ಲ ಜಪ್ಪೂಜಿ ಮೇನ ಮನಿ ಪನ್ನೆ ಕುಳ್ಳ ಮೇನ ಮುಗ್ಗೇರೆ ನೆಚ್ಚಿ ದಾದಾಂಡಿಯ ಕುಸ ಈ ಏರಿಯ ನೆರ್ಪಿನಿ ನಿನ್ನ ಬಂಡೆಗೆ ಏರಿಯ ಕಾಲ್ ಮಾಡ್ತೀನಿ ದಾದಾದ ಆಯ ಎಂಕ ನಲ್ಪಡೆ ತಿಳಿಗೆಲ್ಲಕ್ಕ ಆಯಗೆ ಹೆಚ್ಚಿನ ಮಲ್ತಿ ಮಾಡಲ್ಲ ಜಪ್ಪು ಇನ್ನು ಅವು ಸರಿ ಆಗ್ತದೆ ಇನ್ನು ಒಂದು ಸರಿ ಆಗ್ತದೆ ಅಕ್ಕಲಿಗೆ ಪುದರ್ ದೀಪೆ ಆಯಗೊಂಜಿನಿ ವ್ಯವಸ್ಥೆ ಮಲ್ಪೊಡಿತ್ತೆ ಏನ ಮಲ್ಪು ದಾದ ಅವಸ್ಥೆ ಮಾರ ನಿನ್ನ ಮತ್ತೆ ನನ್ನ ಮನೆ ಬಂದ ತಿಂದ್ರ ಪೂಜ ಈರ್ ಮನಿ ಬಂದ ಕುಲ್ಲೆ ಯಾನ್ ಇರದಾದ್ರ ನೀನ ಮನೆದ ಕೊಲೆಂಗ್ ಸೈಸೋಂಗಲ್ಲ ಆ ಒಂಜಿ ಕೊಲಿ ದನಿನ ಕೊಲೆ ಆ ಒಂಜಿ ಪೊನ್ನನ ಕೊಲೆ ಅವತ್ತಂದೆ ಮೂಲ ಸರಿಗಡು ವನಸ್ಲೆ ಇದ್ದಿ ಮಾರೆ ಈ ಜನ ಮನ್ಪುನ ನಿರ್ಪಟ್ ಸಾರದ ವನಸ್ಲೆ ಅಂಡ ಪಂಜಿಗೆ ಸೇರುಜಿ ಅವತ್ತಂದೆ ಈ ಜನ ಸಾಂಬಾರ್ಗೆ ದಾದ ಮಾಡಿದ್ ಗೊತ್ತುಲ್ಲ ಇರಗಿ ಕುರಿದಿನ ಟೊಮ್ಯಾಟೊ ಕುರಿದಿನ ಬಟಾಟೆ ಅವತ್ತಂದೆ ತೆತ್ತು ತಾರಾಯಿ ಪಾರ್ದು ಕಟ್ಟಿ ಮನ್ಕುನಿಗೆ ಎಡ್ಡ ತಾರಿನ ಕೊನದು ಮಾರುನಿ ಕೊನದು ಮಾರುಡ ಈ ವಿಷಯ ಗೊತ್ತೇತಿಜಿ ನೆಟ್ ಎಂಕಲ ಕಮಿಷನ್ ಅವಳು ಗಿಡ ಈ ವಿಷಯ ದನಿ ಕೆಂಚವಾಳು ಗೊತ್ತುಂಡೆಂಗ ಅಂತೇಳ ಈ ದಾದ ಮಾರಾಯ ಹೋದು ಆ ಜನದ ಎದುರು ಮಾತಾಡೋದಿಲ್ಲ ನಾನು ಆ ಜನಕ್ಕೆ ಕಮಿಷನ್ ಬರೋದು ಆಪಡ ತುಂಬಿ ಇಂತ ಇದ್ದಾಳೆ ತಿಪ್ಪುಜಿ ಮಾರೆ ನಾನು ಇಲ್ಲಿ ಯಾರಿಗಿರ ಗೊತ್ತಿಲ್ಲ ಈ ಪುಲ್ಲೆ ಇರಗ್ ದುಮ್ಮೆ ಬಂದಿತ್ತೆ ಬೋಡಿತನ ಇರಗಿ ನನನಿಗೆ ನನ್ನ ಅವಡಿ ಯಾನ್ ಬರ್ಪೂಜಿ ದಾಲಮಂತೆ ಸೈಲೆ ದಾದ ದಾದ ವ್ಯಾತದಾಲ ಮಾರುವಾರ ಮಾರುವಾಡ ಪಲ್ಲೆ ಕಾಶ ಹಾಕೊಂಡು ನಮ್ಮ ಮೂರು ಜನ ಸೇರ್ದು ಮಾರಿಗ ವಯಸ್ಸದೇ ಬಂದ ಭಾಗ್ಯ ಸಾಯ ಸೈಪರಿ ವರ್ಕ ಇರಗಲ ಕೊರ್ಕ ಅಂಟ ಒಕ್ಕ ಮಾತ್ರ ಇರು ಎರಡರ ಪನ್ನೇರ ಬಲ್ಲಿ ಕಮಿಷನ್ ಮರ್ಲು ಉಂಟವಳು ಒಕ್ಕ ಆರು ಕಮಿಷನ್ ವಿಷಯ ಬರ್ರೆ ಅಂಚೆ ಮತ್ತೆ ಈ ದಾದ ಬತ್ತೇರವರು ಜನಕ್ಲೇನು ಮಂಗ್ಯ ಮಾಡ್ತದೆ ಕಮಿಷನ್ ತಿನ್ ಬರತ್ತ ಬೊಕ್ಕದಾದ ಗಿಡ ಮೂಲಿಕೆದ ಮರ್ದು ಗಿಡ ಮೂಲಿಕೆದ ಮರ್ದು ಬಂದು ಸಂಕ ಮಸಾಲ ಬಾರ್ದು ಜನಕ್ಲೇನು ಮಂಗ್ಯ ಮಾಡ್ತಾರೆ ಈ ಮೊಕ್ಕ ವಿಮಾನಿಯಾಗಿ ಬೊಪ್ಪುನ ಇದನ್ನ ಅಡ್ಡೆ ಪೌದು ಕಂಪೋಡು ಎನ್ನ ಕಮಿಷನ್ ನಮಗೆ ಕಾಸು ಕೊಡ್ಜಂಡ ಅಡ್ಡೆಗೆ ಪೌದು ಕಂಪೆ ಓ ದೇವರೇ ಈ ಜನ ಎರಡರ ಕಮಿಷನ್ ಬೊಕ್ಕದಾದ ಏತಿ ಕಮಿಷನ್ ನಿಂದು ಮಂಡೆ ಹಾಕ್ವಾರಿ ಬೇಗ ಪಾಪರ್ ಇಂಚ ಮಂಡೆ ಹಾಕಿ ಅಲ್ಲ ದೊಡ್ಡ ಗಮ್ಮತ್ತಾನ ಬೇ ಆಯ್ನ ಬೇರೆ ಬಿಡ್ತು ಎನ್ನ ಬೇರೆ ತಾಗಿತ್ತ ನೆನಪಾಂಡು ಆನಿ ಒಂದಿನ ಹತ್ತಿರ ಬಾಯಿ ಬಿಡುತ್ತೆ ದಾದಲ್ಲ ಕಮಿಷನ್ ಕಾಸು ಕೊಡತ್ತ ಓಡು ಯಾರ ಸಂಘ ಮಾತಾಡ್ಬಿಟ್ಟು ಪುರ ಕನಕನ ಆರೋಗ್ಯ ಹಾಡು ಬೊಕ್ಕದಾದ ಅವ್ನ ವಿಷಯ ಅಪ್ಪ ನೋಡ ಓ ವಿಷಯ ವಿಷಯ ತಾಯಿ ನಮ್ಮ ಪರಿಟುಗಳನ್ನು ಪಾತೆ ಅಲ್ಲ ಸಾಧಿಸಿ ಅದನ್ನ ಕಮಿಷನ್ ಬಗ್ಗೆ ನೋಡು ನಮ್ಮ ವಿಷಯದಲ್ಲಿ ಕಾಪುಡು ಕೊಡ್ತಿನಾರೇನ ನನ್ನ ಯಾನಿಡ್ಡ ಎನ್ನ ಕಮಿಷನಾಗ ಸ್ಕೇಲ್ ಅವು ಈಗ ತಿನ್ನ ಸೈಲೆ ನನ್ನ ನಿಗಲ ನಡುಟು ಯಾನ್ ಬರ್ಪೂಜಿ ದಾದಲ್ಲಿ ಮಾರಿ ಗುರುತ್ತ ವಿಷಯದಾದ ಸೇರ್ತದೆ ಕೆರ್ತರ ಮಾರೆ ಅವು ಒಯ್ಯಿನಾಯೇ ಬರ್ತು ಬಾಯಿ ಬಿಡ್ಬಿಟ್ಟೆ ಈ ಆಯ್ತದಲ್ಲ ಮಂಡ್ಯ ಚೌಪತಿ ಕೂಸ ಇದಾರ ಮಂಡ ಬೆಚ್ಚ ಮಲ್ಪಚ್ಚಿ ಇದ ಇದನ್ನ ಅಡಿಲಿಗೆ ಬುದಾರ್ದಿ ಇತ್ತ ಎನ್ನ ಮರದಿಗೆ ಬುದಾರ್ದಿ ಎತ್ತ ನಮ್ಮ ರಡ್ಡನ ಸೇರ್ಬಂದತ್ತ ಐವತ್ತು ಬುದ್ಧಿ ತಪ್ಪು ಹೊರವಾಲೆ ಲಕ್ಕೊಂದು ಬಲ್ತಿ ಮಾರೆ ನನಗಲೇ ನಂಬುನಲ್ಲ ಕಷ್ಟ ಮಾರೆ ಯಾರು ಅಲ್ಲ ಜಟ್ಟಿತ್ತಳ ನಿಗುಲಿಯನ್ನ ನಾಲಿಡು ಮತ್ತೆ ಕೆರುವಾರು ಮಾರೆ ಕೂಸ ದಾದನಿಗಲ್ಲ ಮಾರೆ ನಡುಟ್ಟು ಮಾರೆ ಯಾರು ಬೋಲು ಕೂಸ ಇದಾಲ ಮಂಡ ಬೆಚ್ಚ ಮಲ್ಪಚ್ಚಿ ಪನ್ನೆತ್ತಾನೆ ನಮ್ಮ ರಡ್ಡನ ಸೇರ್ದು ಐವತ್ತು ಬುದ್ಧಿ ಕಲ್ಪಾದ ಈ ಉಂಡತ್ತ ಯಾರು ಪಂಡಿನ ಆತ ಮಾತ ನಾನು ಸಾಲ ಹೊಡೆಚ್ಚಿ ನಾ ಯಾನ್ ರೆಡಿ ಇಲ್ಲ ರೆಡಿ ಇಲ್ಲ ತಾ
ಸಪೋರ್ಟ್ ఒడే పోయాడు మొక్కులు ఫోన్ మాత్రం ఫోన్లో తెప్పనిచ్చి అవన్నీ ఇచ్చాడు ఖాళీ కుదరకి ఎంకొచ్చి అప్పే అమ్మింది ಮಕ್ಕಳು ನಿನ್ನ ಪಪ್ಪ ಹುಷಾರಿದ್ದೆ ಅಂತ ಮಗ ಅಚ್ಚ ಗಾಡಿ ಆಸ್ಪತ್ರೆಗೆ ಹೋಗ್ತೀರಿ ಬೇಗ ಹೋಗ್ತೀರಿ ಇಂಥವೆಲ್ಲ ಮರಿಯರ ಅವು అక్కడ నాటగయ్యి అక్కడ సీకి సంకట ఏ పని ముఖ్యలే ఇచ్చి పొన్నోడుల్లో ఎంకులు ఎంకున్నా మనం కామందుల మంది ఆవిడతా ఐకే నాటకం అనుకున్నావు హలో లోకేಶ್ ಈ ದಿಲ್ಲಿದ ಫ್ಲೈಟ್ ಬುಕ್ ಮಾಡ್ಕೋ ನಮ್ಮ ತಾಜ್ಮಹಲ್ ತೋರ್ಬೋಯವಾ ఒక కాసుల మంటే వెచ్చాలి పడిచి నేను ఆయన ಬೇಗ ಮತ್ತು ವ್ಯವಸ್ಥೆ ಅಂತ ಬಿದ್ದಾಡುವೆ ಸರಿ ಸರಿ ದೀಪೆ ಬಾಯ್ ఏది పోతున్నా ఆపునేది లేదా ఫోన్ మాత్రం ఫోన్లో రిసీవ్ అనుకునేచ్చి నిన్న కాసుకోడలే ఎంత ಬೇಗ పోరుండు ನಿನ್ನ ಪಪ್ಪಗ ಮರ್ತಕನರ ಪೋದಿತ್ತು ಮಗ ಫೋನ್ ರಿಂಗ್ ಆಯ್ನ ಕೇನಿಜಿ ತಾನೇ ಈ ತಮ್ಮಸರುಡು ಬಲ್ಪುನು ಎಲ್ಲೆ ಪೋ ఎంత కుల్లర టైం ఇచ్చి ఎంత ಬೇಗ ಕಡೆ పోరుండు నిన్న కాసుకోడలే ఉడర అర్పే కుల్లర ಅದೇ ಶಾಂತ ಮಗೆ ಕಾಸು ಏಟಿ ಪೆಟ್ಟಿಗೆ ಕತ್ತು ಕೊರಿಯ ದಾಯಿಗೆ ಕಾಸು ಬಂದು ಪೂರಣ ಕೇಂಡನ ಕೊರಿಯ ಸೀದಾ ಮತ್ತೊಂದು ಕಾಲೇಜಿನ ಫೀಸ್ ಕಟ್ಟೋಕೆ ನಾರಾಯಣನ್ನ ಇಲ್ಲಿ ಕೋಡಿ ಬಂಗಾದಕ್ಕಲ ಜೋಕ್ಲಿನ ಕಲ್ಪವನೇ ಸಾಧ್ಯ ಇಚ್ಚಿ ಅತ್ಯ ಶಾಂತ ಈ ಆಯ ಕೇನ್ ಕೇಳ್ಬಿಟ್ಟು ಕಾಸು ಕೊರಂದಲತ್ತ ನಿಡ ಒಲ್ತು ಕಾಸು ಓಲ್ ಸಾಲ ಮಲ್ದ ಅರ್ಜೆಂಟ್ ಉಂಟು ಬಂದಿದ್ದೆ ಅಂದಾಗ ನನ್ನ ಎರಡ ಸಾಲ ಮಲ್ಪುನು ಬಂದು ಎನ್ನ ಕರಿಯಮ್ಮನಿನ ಬ್ಯಾಂಕ್ ಕರಿಯವನಿ ಬ್ಯಾಂಕ್ ಇಡ್ತೀಯಣ ಅಂದು ಆಯಾಗ ಕೆಲಸ ತಿಕ್ಕಿನ ಹಿಡ್ದು ಮಲ್ಲ ಕರಿಯಮ್ಮನಿ ಮಲ್ತು ಪಾಡೆ ಅಂಕ ఆయన నడవలికి తున్నగ కరియమని బుడు ఆయన నమ్మను తూపెన ఇచ్చబందు డౌట్ వర్పుండు ಯಾನು ಹುಷಾದಂತ ಇತ್ತೆ ಪಪ್ಪ ಈರಿಯಂಚ ಉಲ್ಲಾರ ಬಂದು ಒಂಜಿ ಶಬ್ದ ಕೇಂದಿಜೆ ಈರುಪುರ ಮಂಡ್ಯಗೆ ಎತ್ತು ನೋಡ್ಚಿಯೇ ಇತ್ತೆ ಚೋಕ್ಲಾಟಿಗೆ ಪ್ರಾಯಾನಗ ಸರಿಯಾಪೆ ಏಪ ಸರಿ ಆಪೆನ ಬಲೆ ರೆಸ್ಟ್ ಮಲ್ಪುಲೆ ನನ್ನ ಮಗಳಿಗೆ ಆ ದೇವರೇ ಗತಿ ಪಾಪ ಮಗೆ ಕಲ್ತೊಂದು ಇಲ್ಲದ ಪಡೆದು ತನ್ನ ಕರಿಯಮಣ್ಣಿನ ಹಡೋದಿದು ಕಾಸು ಕಲ್ತು ಬರೆಯದು ಆಯಿ ಆ ಕಾಸು ಬರ್ತಂದು ತಾಜ್ ಮಹಲ್ ತೋರ ಬಿದ್ದಾಡ್ದೆ ಇಂಚೆ ಮಂತಿನೇ ನನ್ನ ಮಗಲೇನು ತೂವೇನ ನೆಕ್ಕ ನಮ್ಮ ದಾದ ಮಲ್ತ ರಾಪುರು ಕೂಸ ನೆಕ್ಕ ಪೂರ ಈ ಬರೆವನು ಬರೆತಿನಾರೇ ಪರೋಡಾಪು ನನ್ನ ದುಪ್ಪುಗೆ ದಾದ ಪಡ್ದು ರೆಡಿಲ್ಲ ಅದೇ ಈಗ ದಾದ ಇರ್ವೇರ್ ಸೇರಿದು ಸ್ಕೆಚ್ ಮಾಡ್ತಾರೆ ಕೋರಿ ಕಲ್ಪ ಮಲ್ಪೇರ ಕೋರಿ ಬರ್ತಾರೆ ಬಂಡಿಲಕ ಬಂದ್ಬಾರು ರೆಡಿ ಇಲ್ಲ ಹೇಗೆ ಅವು ಉಂಡತ್ತ ಮೇಲೆ ನೀ ಬರ್ತ್ಡೇಗೆ ಅಂಚ ಬರ್ತ್ಡೇಗೆ ಪಾರ್ಟಿ ಅದಕ್ಕೆ ಅಂದಿದ್ದೆ ಪಾರ್ಟಿಗೆ ಹೋದ ರೆಡಿ ಇಲ್ಲ ಅಂತ ನಂಚಕ್ಕೆ ಅಪ್ಪಣ್ಣ ಕೂಸನ್ನ ಪಾಟಿಗೆ ಎಲ್ಲ ರೆಡಿ ಇಲ್ಲ ಪಾಟಿ ದಾದ ಮತ್ತೊಂದಿಯೇ ಇದು ಎನ್ನ ಬರ್ತ್ಡೇ ಅತ್ತ ಯಾನಿ ಸೇವಿದ ಪಾಯಸವನ್ನ ಭಾರಿ ಇಷ್ಟ
ಸೇಮೆಗಳ ಪಾಯಸ ಮಲ್ದ ತಿಕ್ಕುವತ ಪಕ್ಕ ಅವಲ ಉಂಡು ಪಾಯಸ ಮಲ್ದ ಮಲ್ದ ಕನಪೆ ಕನಪೆ ಬಾರಿ ಸೋಕಾತ ಸಣ್ಣ ನಿನಗೆ ಪಾಯಸ ಬಂದ್ರೆ ಬಾರಿ ಇಷ್ಟ ಇದರೊಟ್ಟಿಗೆ ತಿಕ್ಕುವೆ ಸತ್ಯ ಬಂದದ್ದು ಸಣ್ಣ ಬಾರಿ ಸೋಕಾತ ನೀ ಅವು ಪಾಡ್ದುಂದ ಬೊಕ್ಕಲ ಲಾಯ್ಕಾತು ನಾದೇ ನಾರಣ್ಣ ದಾದ ಬಾಟ್ರೆ ಬಂತಾರೆ ಅವ್ವಾ ಅವು ಕೇಂಡಿ ಸಕ್ಕರೆ ಕರ್ಮಿ ಆಗ್ತದೆ ಪಾಡ್ತಾರ ಅಂದಣ್ಣ ಸಕ್ಕರೆ ಅಯ್ಯೋ ದೇವರೇ ಕುಲ ದಾಯಿ ನಮ್ಮನೆ ಹೆಂಗೆ ಶಿಕ್ಷೆ ಕೊಡ್ಬಾರಿ ದಾದಾಗೆ ಜಡ್ಲು ದಾದ ಬಾರ್ದಿತ್ತಾರೆ ಪಾಯ್ಸಾಗೆ ಎಕ್ಕರಿಂಚಿ ಉದಾಯಿಪಿದ ಬಾರೊಂದಿಲ್ಲ ಮಾರ ಈ ಪುಲ್ಲೆ ತೆಲಿಪೋತಿ ಒಬ್ಬ ಇಲ್ಲ ವಾಸನೆ ಮಾರ ಹೆಚ್ಚಿದೆ ಈತು ವಾಸನೆ ದಾದ ಮಾರ ಎಕ್ಕಲ ಆಟಿಲಿ ಕುದರ್ತಿಪ್ಪನ ನನ್ನ ಆಟಿಲಿ ಕುದರ್ತಿಪ್ಪನ ಎನ್ನ ಮಾರ್ತಿಲಿ ಕುದರ್ತಿಪ್ಪನ ನಾನು ನನಗೆಲ್ಲ ಬಿಟ್ಟು ಬರ್ಪುದಿನ ಹಿಂಗೆ ಸಮಿಶಾಲೆ ನಾನು ಬರ್ಪುದಿ ಬಲ ಸಾಧಿಗೆ ಬಲ ಸಾಧಿಗೆ ಏರು ಮಲ್ಪುರ ಬೇಲೆಗಿಲ್ಲ ನಮ್ಮ ಫಲ ಪದಾರ್ಥಗಳಲ್ಲಿ ನಾರಾಯಣ ಮಾಡ್ತೀರ ಮರ್ದು ಸರಿಸಿ ಪೂಜೆ ಮಾಡ್ತೀನ ಅಕ್ಕಿ ಸರಿಸಿ ಅನ್ನ ಬೇಡ ಈ ಎನ್ನ ಬರ್ತಾರೆ ಹಚ್ಚಿ ದಾರತ್ತಿಗೆ ಇದ್ರಿಂದೇ ಪಾಯಸ ಬಂದಿರಿ ಐಕ್ ಇಲ್ಲ ಬುಧಕೋಳಿ ಬರ್ತೀವಿ ರಡ್ಡು ವರ್ಷೋಡ್ದು ಬೊಕ್ಕ ಓಕೆದ ಮಗಲು ಬಣದು ಮಣ್ಣೆಡ ಕುಲಾಯಿನೇ ಜಾಸ್ತಿ ಆಂಡು ಪವಿತ್ರ
ನಿನ್ನ 10 ದಿನ ಪೂರ ಪುಳ್ಪ ಬಲ ಬಿದೆ. ದಾದಾಂಡ ಮಲ್ಪುನೊಬ್ಬರು ಮಲ್ತದ ಎರಡನೇಕೇನು ನನ್ನ ದಾದಾಂಡ ಪಂಡದು ಅಪ್ಪೆದ ಅಂತಿನ ಬಾಲೆ ಪಂಡದು ಮೋಕೆಡು ಕಾಕಿನೆಕ್ ಈ ಎಗ್ಗೊಂದು ಕೊರಿನ ಪ್ರತಿಫಲನ ಈ ಇಂಚ ಮಲ್ಪುವ ಪಂಡದು ಯಾನಿ ಎನ್ನದಿಚ್ಚಿ ದಯಗಿಂಚ ಮಲ್ಪು ನಿನ್ನ ಮಿತ್ಯಾನಿ ಏತು ನಂಬಿಕೆ ದಿದ್ದಿತ್ತೆ ಈ ದಯಗಿಂಚ ಮಲ್ತ ಬುರುಡೀ ಜನಕುಲು ಬಂದು ಕಲ್ತೊಂದುಲೆ ವಸಂತರ್ನ ಮಗಲು ಕಾಲೇಜಿಗೆ ಬಂದು ಪೋಪಲು ಬೀಚ್ ಪಾರ್ಕ್ ಫಿಲ್ಮ್ ಬಂದ ತಿರ್ಗೋದು ದಾಯಿಗಿಂತ ನಿಕ್ ಬೀಚ್ ಪಾರ್ಕ್ ಫಿಲ್ಮ್ ತಿರ್ಗಾರೆ ಎನ್ನ ಮಗನೇ ಬಡಿತಿಲ್ಲ ಬೇತಾಗ ತಿಕ್ಕಿದ್ಯಾರ ನಿನ್ನ ದಾಲ ಎತ್ತಿಂಡಲ್ಲ ಇನಿಕ್ಕೆ ಮುಗಿತು ಬಿಡು ನಿನ್ನ ಮಗನ ಬೇರೆ ಬಿಡು ನೆನಪುಪಾಡು ಬದುಕುನ ಆಸೆ ಇತ್ತಿಂಡ ನಿನ್ನ ಮಗನ ಬೇರೆ ಬಿಡು ಯಾರು ಮಿಲಿಟರಿ ರಿಟೈರ್ಡ್ ಬಂದಿನ ನೆನಪುಪಾಡು ಜೀವ ಗೆಪ್ಪನ ಕೆಲಸ ಹಿಂಗ ಮಲ್ಲ ಹತ್ತ ಮದ್ನೆ ಅವಳು ಈ ಎಂಚೆನ್ನ ಮಗಳನ್ನು ಮದ್ನೆ ಹಾಕೊಂಡು ಯಾಲ್ಲ ತುಪ್ಪೆ ಜೀವದ ಮಿತ್ತ ಆಸೆ ಇತ್ತಂಡ ಎನ್ನ ಮಗಳ ಆಸೆಯನ್ನು ಕುಡಿದು ಬಿಡು ಇಚ್ಚಂಡ ಬತ್ಕರ ಬಿಡೆ ಈರೇನಾಡು ದಾದ ಪಂಡಿತ ಎನ್ನಿದಾರಿ ಎಂಕುಲು 3-4 ವರ್ಷದಿಂಚಿ ಪ್ರೀತಿ ಮತ್ತೊಂದುಲ್ಲ ಎಂಕಲ್ಲ ನಿರ್ಧಾರ ಒಂದೇ ಯಾನ್ ಮದ್ವೆ ಅಪ್ಪಿನಾಡ ಪವಿತ್ರನೇ ಇನ್ನ ಧಮ್ಕಿಗೂ ಯಾನ್ ಬೋಡಿ ನಾಯ ಹತ್ತು ಈತ್ ಗುರಾಣ್ ನಿಕ್ಕು ಪೂರ ಗೊತ್ತಿದ್ದಲ್ಲ ಎಂಕಿ ಪಂತಜ ಒಕ್ಕ ನನ್ನ ತಾಯಿಗೆ ಸಂಬಳ ಕೊಡ್ದು ದಿತ್ತೀನಿ ಈ ದಾಯಿಗೆ ಬೇಜಾರು ಮಾಡ್ತಾರೆ ಈ ವಿಷಯನು ಎಂಚ ಸರಿ ಮಾಡ್ಕೊಂಡು ನೆಕ್ಕಿ ಎಂಚಿನ ಪರಿಹಾರ ಬಂತು ಅವೇನು ಈರು ಮಂಡೆ ವೆಚ್ಚವಾದ ಪರಿಹಾರ ಆಪು ಪವಿತ್ರ ಎನ್ನ ಮಗ ಅಚ್ಚ ಒಂದೆ ಕೋಕೊಡು ಪಾತೀರಿ ಇಲ್ಲ ಈಗ ಹಾಲ ಏನು ಮಂಡೆಗೆ ತಿದ್ದು ನೋಡಿ ಎನ್ನ ಮಗಲೇನು ಆ ನಾಟಿಗೆ ದಾದ ಕೊಡುಕ್ಕೆ ಯಾನು ಕೊಡ್ತು ಕಾಸು ಎನ್ನ ಇಲ್ಲು ದಾದ ಕೊಡುಗೆ ಯಾನು ಕೊಡ್ತು ಎನ್ನ ಮಗಲೇ ಯಾನಿನ್ನ ಆಸ್ತಿ ಅಂತದ್ದು ಪ್ರೀತಿ ಮಲ್ದಿನತ್ತಿಯೇ ಎನ್ನ ಪ್ರೀತಿಗಿರಿ ಬೆಲೆ ಕಟ್ಟೊಚ್ಚಿ ಇರಿ ಏತು ಬೆಲೆ ಕಟ್ಟೇಡಲ್ಲ ಅವು ಕಮ್ಮಿ ಅವು ಎನ್ನ ಮರ್ಯಾದೆ ನೋಡಿ ಕೈ ಮುಗಿದಕ್ಕೆ ಅನ್ನತ್ತಿಗೆ ಬುದ್ಧಿ ನಾನು ಕಾಲಂಗಿ ನಡಕ್ಕೆ ಪವಿತ್ರ ಪವಿತ್ರ ಯಾನ್ ಇನಿ ಮುಟ್ಟ ನಿನ್ನಡ ದಾಲ ಕೇಂದ್ರಿಜಿ ಮಗ ಇನಿ ಎನ್ನ ಒಂಜೇ ಒಂಜಿ ಪಾತ್ರ ನಡಪಾದ ಕುರು ಮಗ ಈ ಏನನು ಕುಡ್ದು ಪೋಡ್ಚಿ ಮಗ ಈ ಏನನು ಕುಡ್ದು ಪೋಡ್ಚಿ ಮಗ ಈ ಕುಡ್ದು ಪೋಡ್ಚಿ ಮಗ.
ಇದೇ ಬರ ಮಗ. ಪವಿತ್ರ, ಯಾನ್ ನಿಗಲ್ ಇಲ್ಲದ ಬೇಲೆದೆ ಮಗ. ಯಾನ್ ನಿಗಲಿಗೆ ಬುದ್ಧಿ ಬಂತಿನ ಸರಿಯತ್ತು ಅಂಡ ನೀಕು ಒಂಜಿ ವಿಷಯ ಬಂತ. ಮನುಷ್ಯನ ಮೇಕ್ ಗಾಯ ಅಂಡ ಅವೇನು ಮರ್ದು ಮಲ್ತದ ಸರಿ ಮಲ್ಪೊಲಿ ಅಂಡ ಮನಸ್ಸಿಗೆ ಗಾಯ ಅಂಡ ಅವೇನು ವಾ ಮರ್ದುಡ್ಲ ಸರಿ ಮಲ್ಪದ ಹಾಕುಜಿ. ಎನ್ನ ದನಿ ವಸಂತ ಎನ್ನೆಲ್ಲ ಅವರ ಮನಸ್ಸಿಗೆ ಗಾಯ ಮಲ್ತೊಂದಿನಾರು ಈ ಕುಡಾರ ಗಾಯ ಮಲ್ಕೊಡ್ತು ಮಗ. ಹರಡ ಕಡೆತನಾದ ಶಕ್ತಿ ಇಚ್ಚಿ ಮಗ. ಎತ್ತೋ ಜನ ಎತ್ತೋ ಸರ್ತಿ ಕೇಂದ್ರರು ಶಾಂತಕ್ಕ ಬಕ ಅರುಣನ್ನೇ ವಸಂತ ಶಾಂತಕ್ಕ ಬಕ ವಸಂತನ ತಗೆ ತಂಗಿಡ ಅಂಡಲ್ಲ ದಾಯಗ ಬೇತೆ ಬೇತೆ ಉಳ್ಳೇರಿ ದಾಯಗ ಒರಿಯದರಿ ಪಾತ್ಯರು ಜರಂದು ದಾಯಗ ಶಾಂತಕ್ಕನ ತೂನ ಕೋಪಾಪನು ಅಂಡ ಹಾನಿ ಆತಿನಿಲ್ಲ ಈತೆ ಮಗ. ಶಾಂತಕ್ಕನ ಮದ್ವೆ ಮಲ್ಪರೆ ವಸಂತನ್ನೇ ಆನ ನಾಡೋ ನಿತ್ಯರು ಅಂಡ ಶಾಂತಕ್ಕದು ಬೇತೊಂಜಿ ಆನಡ ಪ್ರೀತಿ ಇತ್ತನು. ಆರು ಮದ್ಮ್ಯಾಪಿನಂಡ ಆರೇನೇ ಮದ್ಮ್ಯಾಪ ಅಂದ್ರೆ ಹಠ ಕಟ್ಟಿಯರು ಆರೇ ನಮ್ಮ ಅರುಣನ್ನಿ. ವಸಂತ ಮಗು ಈ ಸಂಬಂಧ ಇಷ್ಟೆತ್ತಿಗೆ ಅಂಡ ಶಾಂತಕ್ಕ ಮದ್ಮ್ಯಾಪಿನಂಡ ಅರೇನೇ ಆಪೆಂದು ಹಠ ಕಟ್ಟುದು ಹಕುಲು ಇರುವೆರ್ಲ ಕೋರ್ಟು ಹೋದು ರಿಜಿಸ್ಟರ್ಡ್ ಮದ್ಮೆ ಆಪೇರು ಹಚ್ಚೇನೆ ಅಲ್ತು ಫೋನ್ ಮಲ್ತು ಪನ್ಪೇರು ಎಂಕಲ್ಲ ಮದ್ಮೆ ಆಂಡು ಪಣ್ಣದು. ವಸಂತ ಅಣ್ಣಗ ಮಸ್ತ್ ಬೇಜಾರಾಪು ಆಯ್ನ ಆಂಡು ಕ್ಯಾನ್ನ ಮೋಕೆದ ತಂಗಾಡಿ ಆತ ಬಂದು ಇಲ್ಲಾಗ ಬರಿಯಾರ ಬಂಡೇರು ಅಂಟ ಅಕ್ಕಲು ಓಡಿದು ಇಲ್ಲಾಗ ಬರಿಯಾರ ಕೇನು ಚೇರು ತೂವರೆ ಪೊಂಡ ಅರುಣನ್ನೇ ನಮ್ಮನೇ ಸಮಾಜದ ಜನ ಹಚ್ಚ ಅಂದು ವಸಂತಣ್ಣೆ ಹಗಲು ಇತ್ತಿನಡೆ ಹೋದು ಕೈ ಮುಗಿದು ಕೇಂದ್ರರು ಗುರ್ತು ಪೋವಡ್ಚಿ ಇಲ್ಲಾಗ ಬಲೇ ಪಂಡದು ಅಂಡ ಮೊದಲು ಕೋರ್ಟ್ಗೆ ಹೋದು ಇಲ್ಲು ಪಾಲು ಮಲ್ಪರ ನೋಟಿಸ್ ಬತ್ತಂತ ಬಂದೇರು ಇಲ್ಲು ಪಾಲಾಡು ಹಾಗೆ ತಂಗಡಿ ಸಂಬಂಧ ದರೀಡು ಮಗ. ಇದುವೇ ಬೇನೆ ಅರೇನ ಮನಸ್ಸಿನ ಇಷ್ಟಲ ಉಂಟು ಮಗ. ಇಲ್ಲದಗಳು ತನ್ನ ಜೋಕಲ್ನ ಬಗ್ಗೆ ನಿರ್ಧಾರಕ್ಕೆ ತನ್ನ ತಪ್ಪ ತನ್ನ ತಂಗಡಿ ಮಗನ ತಪ್ಪುನು ತನ್ನ ಮಗನ ಮಲ್ಪರೆ ಬಲ್ಲಿ ಬಂದಿದೆ ಮೋಕೆಡಿ ನೀವು ಮಲ್ಲೆ ಬಂತೀರಿ. ಅರೆನ ಪ್ರೀತಿ ಇಲ್ಲವಂತೆ ಅರ್ಥ ಮಾಡ್ತಾನ ಅರೆನ ಮೋಕೆಲ್ಲ ಅಂತ ಅರ್ಥ ಮಾಡ್ತಾನ. ಪವಿತ್ರ ಯಾನು ಕೈ ಮುಗಿದಿದ್ದೇನು ಅರೇನು ಪುರ್ತು ಪೋವರ್ಚಿ ಮಗ ಅರೇನು ಪುರ್ತು ಪೋವರ್ಚಿ ಮಗ. ಖಂಡಿತವಾದ ಅಪ್ಪಮ್ಮೆ ಜೋಕುಲ್ನ ಬಗ್ಗೆ ತಗೆ ತನ್ನ ತಂಗಡಿನ ಬಗ್ಗೆ ನಿರ್ಧಾರದ ತನ್ನ ಹಕ್ಕು ಖಂಡಿತವಾದುಂಟು. ಆಂಡ ಇಂಚೊಂದು ವಿಷಯ ಉಂಟು ಬಂದು ಗೊತ್ತಿತ್ತು ಇರ್ನ ಜಾಗೋಡು ಬೇತೆ ಏರಿತ್ತುಂಡಲ್ಲ ಅಕುಲ್ ತನ್ನ ಜೋಕುಲ್ನ ಬಗ್ಗೆ ಹಾಲೆನ್ನು ಜೇರು. ಪವಿತ್ರ ನಮ್ಮ ಪ್ರೀತಿ ಮಲ್ದಿನಂದು ಆಂಡ ನಿನ್ನ ಪಪ್ಪಗ ವರ ಮನಸ್ ಬೇನೆ ಅಂತಿನ ಕುಡರ ಮನಸ್ ಬೇನೆ ಮಲ್ಪರೆ ಪೋಯಾಡ ನಮ್ಮಾತು ಕಟುಕೆರು ಬೇತೆ ಏರ್ಲೊಪ್ಪ ಈತ ದಿನ ನಡ ದಿನ ಒಂಜಿ ಕನ ಪಂಡದು ಮದತು ಕೊಡ್ತು
ಬೊಕ್ಕ ನನ್ನಡು ಬೊಕ್ಕ ವಿ ಆರ್ ಓನ್ಲಿ ಫ್ರೆಂಡ್ಸ್. ತಂದವರ ಸಾಧ್ಯನೇ ನಿನ್ನ ನಿರ್ಧಾರಗೂ ಧ್ಯಾನ ಮೆಚ್ಚಿಯ ಧ್ಯಾನ ಮೆಚ್ಚಿ ನಿರ್ಧಾರಕ್ಕೆ ತೊಂದಾರ ಒಂಜಿ ಜೀವನ ಒರಿಪಾಯರ ಮಗ ಒಂಜಿ ಜೀವನ ಒರಿಪಾಯರ ಅಂದಕ್ಕೂ ಸಣ್ಣ ಹಿರಿಯಕ್ಕಲೇನು ಎದುರು ಪಾಡ್ದು ಅಕ್ಕಲೇ ಕಷ್ಟ ಕೊಡ್ದು ನಮ್ಮ ಇಷ್ಟದಲಕ ಬತ್ತು ನಮ್ಮಡ ಸಂಸ್ಕಾರ ಒಪ್ಪರೆ ಬಲ್ಲಿ ಎಂಕಾಪುಂಡು ಈ ವಿಷಯನು ಪ್ರಾಯೋಗ ಬೈದಿನ ಮಾತ ಅನುಕೊಂದೇನು ಅರ್ಥ ಮಾಡ್ತವ್ ನೋಡು ನಮ್ಮಡ ಏತಾಪುಂಡು ಆತ ಹಿರಿಯಕ್ಕಲೇ ಗೌರವ ಕೊರೋಡು ಎಂಕಂತೂ ಎಂಕುಲ್ ಮಲ್ದಿನ ನಿರ್ಧಾರ ಮಸ್ತೇ ಖುಷಿ ಉಂಟು ಎಂಕೊಂಚೂರು ಕೆಲಸ ಉಂಟು ಇತ್ತೆ ಬರ್ತೇನೆ ಅಂತೂ ಎಂತೂ ಮಲ್ಲ ಸಮಸ್ಯೆಗೆ ಪರಿಹಾರ ದಿಕ್ಕದು ಇನಿ ಅಂತೂ ಮಸ್ತ್ ಖುಷಿ ಅದೇ ಈ ಜನ ಪೂರ ಮುಗಿ ಒಕ್ಕ ಬರ್ತೀನಿ ಮೂಲಿತ್ತು ಜನ ಬಂತು ಮಗಾಟ ಕಮಿಷನ್ ತೆಗೊಂಡು ಮಗ ಬುಡು ಬಂದಿ ಎಟ್ಟೆ ನಾಟ್ ಮೂಲಿ ಬಂದಿನ ತಾನೇ ಬಾರಿ ಸೇಂಕೊಂದುಲ್ಲರು ಕಮ್ಮಲಾಡಿ ಎರುಗಿರತ್ತು ಬರ್ತಾರ ಸೋತು ಸುನ್ನಾತಾರೆ ಹೋಚಂಗು ಜಾಗಿಂಗ್ ಡ್ರೆಸ್ ಅಂದ ಇನಿ ಒಂಜಿ 3 ಕಿಲೋಮೀಟರ್ ಜಾಸ್ತಿ ಬಂತೆ ಕೊಂಚೂರು ಮುಟ್ಟ ಸರಿ ಇತ್ತೇರು ಮಾರೆ ಆ ಜನಕ್ಕೆ ಏನಂಡಿಯ ಒಂಬತ್ತ ಜೀವಲ್ಲೆರ ತುಲ ಮಾರೆ ಸಾಹಿತ್ಯ ನಂಗೆ ಬುಧರು ನಮಗೆ ಕೇಳಿ ಬಂದು ಜಿವಂಡು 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 ಈರು ಪನ್ನಾಗ ಹೆಂಗ ವರನೆ ಪೋಡಿಗಾಂಡು ಮಾಡಿ ಎಡ್ಡೆ ನಾಂಡು ಇದು ಜೀವ ಜೀವಂಡು ಇಂದ ನಮ್ಮ ದಾದಾತಿ ಅಲ್ಲಿ ದಾದನ ಕೈ ಭಾಷೆ ಮಂತುಂಡು ನಾನೇ ಕೈ ಭಾಷೆ ಬಾಯಿ ಕೊಲ್ಲಿದನ ಬಾಯಿ ಬಿಡ್ಲಿ ನೀರು ಕೂಡ ಸಾಹಿತ್ಯ ನಂಗೆ ಬುದಳು ಬರು ಒಕ್ಕ ನಮ ಬಂದು ಜಾಯಿಲ್ ಕೊಲ್ಲಡ ಕುಲ್ಲೇರಿ ಹೇಗೆ ನೀರ್ ಕೊರ್ರೆ ಅನ್ ಬುಡೆ
ಕಮ್ಮಿ ಮಲ್ಪರ ಬರೋದಿಲ್ಲ ಕಮಿಷನ್ ಈ ಗೌರ್ಮೆಂಟ್ ಈ ಗಾಡಿ ಯಾರು ಸೈಡ್ ಬರ್ತಾರೆ ಆರೆ ಏಕೋ ಜನ ಬಂಗದಕ್ಕಲ್ನ ಮಂಡೆ ಹಾಕಿದ ಕಮಿಷನ್ ತಿಂದಿದ್ದಾರ ಅಕ್ಕಲ್ನ ಬಂಗದಾಗ ಬಂದರೆಗೆ ಗೊತ್ತಾವಡು ಅರೆಗೆ ಕಮಿಷನ್ ಕೊರ್ದ ಹತ್ರ ಏತೋ ಜನ ಸಾಲದೆ ತಂದು ತೀರ್ಸ ರಾವಂದೆ ಅಕ್ಕಲ್ನ ಜೀವ ಬಿಡ್ತಿದ್ದಾರ ಅಕ್ಕಲ್ನ ಬಂಗ ದಾದ ಬಂದು ಮೆರಗಿನಿ ಗೊತ್ತೇ ಅವಡು ಅಪ್ಪನಾದ ಮಾರ ಯಾರು ಕೈ ಮುಗಿಯ ಮಾರ ಯಾರಿಗೆ ನೀರು ಬರು ಮಾರ ಬರಬೇಕ ಸಯ್ಯದ್ ಬರಬೇಕು ಏ ನಾರಾಯಣ ಮೂಲ್ ದೀಪ ನೀರು ಬರ್ಲೆ ಓಡಾಂಡ ಒಂದ ಕಮಿಷನ್ ಕಮ್ಮಿ ಮಾಡ್ಕುಗ ಅಂಚೆನೆ ಜನಕಲ್ನ ಬಂಗದಾಗ ಬಂದಿರ ಗೊತ್ತಾವಡು ಇಂಚೆನೆ ಬಂಗ ಕೊಡ್ದಿರ ಕಮಿಷನ್ ಕೊಡ್ತೇರಿ ನಿಗುಲೊಂದು ಮನುಷ್ಯರಯ್ಯ ಆ ನೀರ್ ಮಾಡೋದು ಕೇನೊಂದಿಲ್ಲೇರ ನೀರ್ ಬರಂತ ಬೊಲ್ಲದು ಓದಿಲ್ಲಾರ ಮಗುಲಿನಿಯನ್ನ ಕಣ್ಣು ಬಿಡುಪಾಯಡು ಈ ಕೆಲಸ ಆಗೋದಂಡ ಜನಗಳು ಕಮಿಷನ್ ಕೊರುಡು ಆ ಕಮಿಷನ್ ಮಲ್ಕೊಡುಂದಂಡ ಅಕ್ಲಗೆ ಭಂಗ ಬರ್ಪುಡುಂದು ಇನಿ ಎಂಕ್ ಉಡ್ಪಾದ ಬಂಡಿರು ಈತ ಪ್ರಯಾಣಲ ಎಂಕೊಂದು ದುಂದು ಗೊತ್ತಾದಿತ್ತು ಜತ್ತ ಮಲ್ಲೇಶ್ ಮಕ್ಳಿಗೆ ನೀರೊಚ್ಚಿ ಏ ನಾರಾಯಣ ಕನ್ನಡ ಬೇಜಾರಾದಿತ್ತು ನಿಂಗೆ ಸಮಿಶಾಲವೇ ಆಂಡ ಈ ಜನಕ್ಕೆ ಈ ಜನಕ್ಕೆ ಬಂಗ ದಾದ ಬಂದ ಗೊತ್ತಾವಡಾದ್ರೆ ಎಲ್ಲೇ ಒಂದಿ ಗೊಬ್ಬಿನಿ ಐಕಿನಿ ಕಾಲ ಕೂಡ್ದು ಬತ್ತಳಿ ಹೆಂಗಿರ ಕಾಲ ಭಂಗ ಕೊಡ್ತು ನನ್ನ ಉದ್ದೇಶ ಇಟ್ಟಂಡಿ ನಿಮ್ಗೆ ಸಮಿಶಾಲೆ ಬಿಡಲ್ಲ ಮಾರ ಈಗೆಲ್ಲ ಈ ಗೊಬ್ಬಟ್ಟಿಗೆ ಮಾರ ಹೆಂಗ್ ಕೋಡಿಗೆ ಹಾರ್ಟ್ ಅಟ್ಯಾಕ್ ಬರ್ದು ಮಾರ ದೇ ನಾರಾಯಣ ಈರನ್ನ ಜಾಗಿಂಗ್ ಪೋನಾಗ ಇರ್ನೊಟ್ಟಿಗೆ 4 ಜನ ಕಳ ಕೊಡ್ತು ಕೊರ್ಕ 4 ಜನ ಹೌದಾ ಹೇಗ್ಯಾ ಈರ್ಮಿನಿ ಜಾಗಿಂಗ್ ಪೋನ ಪೂರಿ ಅಂಡ ಅವೇ 4 ಜನ ಮುಗೇಳು ಕೊನೋದು ಡೈರೆಕ್ಟ್ ಸ್ಮಶಾನ ಕೊನೋಲಿ ಶಾಂತ ಈ ದಾಯ ಬೇಜಾರು ಮಲ್ಪುವ ದೇವರ ನಮ್ಮ ಹನ್ನೆಟ್ಟು ಇದೇ ಬರೆದಿರು ಬಂದೆ ಎನ್ನುಗ ಇದೆಲ್ಲ ಪೋಡಿಡ್ಚಿ ಸೈನ ಮುಟ್ಟ ಇನ್ನು ನಾನು ಬುಟ್ಟು ಪಾಡುಜಿ ನಂಗೆ ಏರು ಚಿಡ್ಲ ಮಲ್ಲೆಜಿ ದಿಕ್ಕು ಯಾನು ಶಾಂತ ಯಾನು ಈರ್ನ ಕನ್ನಡ ದಾಯಗೆ ನೀರು ಈರು ಎಂಕ ಸಮಾಧಾನ ಮಾಡ್ತದೆ ಈರೇ ಪುಲಿತೊಂದುಲ್ಲಾರು ನಮ್ಮ ಸೈತನ್ನೆಲ್ಲ ಒಟ್ಟಿಗೆ ಸೈಕ ನಮ್ಮ ನಂಬಿನ ಆ ದೇವರ ಕೈ ಮುಡೇ ಅಂತಕ್ಕ ದಾದಾಡು ಬಾರಿ ಬೇಜಾರುಳ್ಳಾರು ನಿಗಲ್ನ ತಾನ ಸಮಸ್ಯೆ ಎಂಕಲ್ಲ ಪಲ್ಲೆ ಎಂಕಲೇನು ಬೇತಂದು ಎನ್ನೊಡ್ಚಿ ಕೂಸಣ್ಣ ನಿಕುಲು ಎಂಕಲ ಮಿತ್ತಿದ್ದಲ ಪ್ರೀತಿಗೆ
ಚೆಂಗುಲು ಎದ್ದು ಮಲ್ತುಲನಲ್ಲ ಕಡಿಮೆನೆ ದೇವರ ಎಂಗಿಲಿಗೆ ಪೂರಲ ಕೊರಿಯರು ಅಂಡ ಮಗನ ಒಂಜಿ ಪ್ರೀತಿ ದಿಗಿದು ಜಿ ಬೋಡ ಬೋಡಾಯನ ಪುರಗೆತ್ತು ಕೊರಿಯ ಹೋಲೋಲು ಸಾಲ ಮಲ್ತದು ಹಾಗೆ ಎಡ್ಡೆ ಬಿದ್ದೆಲ್ಲ ಕೊರಿಯ ಎಡ್ಡೆ ಕೆಲಸಲ ತಿಕ್ಕಿಂಡು ಪಕ್ಕ ಎಗಲನು ಎಡ್ಡೆ ತೂವೇ ಪಂದು ಆಸೆಲ ಪಾಡಿಯ ಶಗಲ ಲೆಕ್ಕ ಪುರ ತಪ್ಪಾದ ಪೋಡು ಕೂಸನ್ನ ನಿಕುಲು ದಾರಿ ಪೊರ್ಚಂದಿನ ವಿಷಯದ ಬಗ್ಗೆ ಮಂಡ ಆಲ್ಮಂತೋನ್ವಾರು ಹಾಗೆ ಎಡ್ಡೆ ಬೇಲೆ ತಿಕ್ಕಣತೆ ನನ್ನ ಕಾಲೇಜ್ ಲಾಂಡ್ ನಿಕ್ಲೇನ ಸಾದಿಗೆ ಪಾಡಾಯಿ ಅಂದ ಚಕ್ಕು ಎಂಕಲ್ಲ ಅವೇ ಎನ್ನದಿತ್ತ ಆಂಡ ಅವು ಸುಳ್ಳಾದ ಪೋಂಡು ఆయన కలుతున్నా అండు ఎడ్డే కంపెనీ కెలసలా తిక్కుంటూ అండ ఎంకులైన అప్పెమ్మె పంపిననే మదతు బుడియే ఆయన ఎంకెను సాదిగ పాడే పొందు ఎనదిత్త ఎంకులను నిర్దాశముగు పాడిన నిర్ధార మల్తే ಬದುಕೊಡು ನನ್ನ ಎಂಗಲು ಬದುಕದ ದಾದ ಪ್ರಯೋಜನ ಕಿರಣ ಮಗೆ ಇಂಚ ಮಲ್ಪೆ ನೆಂಗುಳು ಕಳಮನಟ್ಲ ಎನ್ನದೆ ಅಂದ ಕಾದ ಮಲ್ಪನ ಮುಂದೊಂದಿನಿ ನಿಖಲ್ನ ಬ್ಯಾಕ್ ಪ್ಯಾಕ್ ಮತ್ತೆ ರೆಡಿ ಆತಾರತ್ತ ಇನ್ನೇನು ಬೊಕ್ಕ ನಿಖಲ್ನ ಜೀವನ ವಾ ತೊಂದ್ರೆ ಹೊಡ್ಪುಜಿ ಖುಷಿ ಟಿಪ್ಪಲಿ ನಿಖಲ್ ಅಂಚಿನ ಎಡ್ಡೆ ಬುದ್ಧ ವೃದ್ಧಾಶ್ರಮಕ್ಕೆ ಸೇರಾದೆ ಈ ಪೇಪರ್ಗೆ ಸೈನ್ ಮಾಡ್ತಾನ ಅಂಡ್ ಬೊಕ್ಕ ನಿಖಲ್ನ ಸಾಲದ ಬಗ್ಗೆ ಮಟ್ಟೆ ವೆಚ್ಚ ಕೊಡ್ಸಿ ಈ ಇಲ್ಲನು ಮಾಡ್ದು ನಿಖಲ್ನ ಪೂರ ಸಾಲ ಸಂದಾವೆ తాత బరోదుల వికాస్ అప్పెమ్మను వృద్ధాశ్రమకు సేరొందులారా ನಾಚಿಗೆ ಆಗುಜ ನಿಕ್ಕು ಈತು ವರ್ಷ ಭಂಗ ಬತ್ತದು ಮಲ್ಲ ಮತ್ತು ತಾಂಕೇರ್ನಿ ನಾನು ಎಡ್ಡೆ ಬಿದ್ದನು ಕೊರಿಯರು ನಿಕ್ಕಾದ್ರ ಕ್ಲೇನತ್ರ ನಿಕ್ಕ ಕೆಡ್ಡೆ ಕೆಲಸನ ತಿಕ್ಕೊಂಡು ಈ ಮಲ್ದಿನ ನಿರ್ಧಾರ ಸರಿಚಿ ಅಪ್ಪೆಮ್ಮನು ವೃದ್ಧಾಶ್ರಮಕ್ಕೆ ಸೇರೋನತ್ತು ನನ್ನ ಅಕ್ಲೇನು ಈತು ಓಡು ಓಯ್ ಓ ಸರಿ ಓ ತಪ್ಪ ಮಂದಿ ಏನ್ ಬರೋರ್ಚಿ ಹೆಂಗ್ ಮಾತನ ಅರ್ಥ ಆಗುಂಡು ಹೆಂಗೋಸ್ಕರ ಮಗು ದಾದ ಮಂದಿರಿಯ ಆನಿ ಬುದ್ಧಿ ತೇಳನ್ನ ಪೊರ್ತುಗು ಒಬ್ಳೆ ತೋರ ಬಂಗಾಪುರ ಬಂದಿನ ಒಂದು ಕಾರಣಕ್ಕೋಸ್ಕರ ಹೆಂಗೋ ಹಾಸ್ಟೆಲ್ ಕೊಂಡು ಸೇರಾಯಿರು ಅಮ್ಮ ಪಪ್ಪ ಹೆಂಗ್ ಬಿಡ್ದು ಪೋರ್ಚ್ ಬಂದು ಬುಳ್ತು ಕೇಂಡೆ ಆಂಡ ಅವೆಲ್ಲ ಮಕ್ಕಳು ಕೇಂದಿಲ್ಲ ಕೇಳಂತೆ ಕಮಲ್ತೇನು 10ನೇ ಕ್ಲಾಸ್ ಆಯ್ನಿ ಬೊಕ್ಕ ಆಂಡಲ ಫುಲ್ ಎಲ್ಲರೂ ಫುಲ್ ಕಲ್ಪ ಬಂದಿ ಎನ್ನೆ ಆಂಡ ಅಪ್ಪಗಲೇನು ಹಾಸ್ಟೆಲ್ ಕೊಂಡು ಸೇರಾಯಿರು ಕಾಲೇಜ್ ಹಾಸ್ಟೆಲ್ ಮಾಡ್ಯಾರು ಯಾರೆನ್ನ ಇಡೀ ಜೀವನನೇ ಹಾಸ್ಟೆಲ್ ಕಲೆ ಅಂಚೆಡೆ ನನ್ನ ಮಕ್ಕಳನ್ನ ಜೀವನ ವೃದ್ಧಾಶ್ರಮ ಕಲೆ ಒಂದು ನಿಕುಲ್ ಮಲ್ದಿನ ತಪ್ಪುದ ಪ್ರತಿಫಲ ತನ್ನ ಬರ್ಪಿನ ಭಂಗ ತನ್ನ ಮಗకు ಗೊತ್ತವರೆ ಬಲ್ಲಿ ಪಟ್ಟದು ಆ ನಿಕುಲು ಹಾಸ್ಟೆಲ್ ಪಾಡ್ಯಾರ ಆಂಡ ಇನಿತ ದಿನ ದಾದ ಪರಿಸ್ಥಿತಿ ಬತ್ತಂಡಿಕಲ್ಲ ನಿಕುಲ್ ಅಪ್ಪೆಮ್ಮೆ ದಾಯ್ಗಿಚ್ಚ ತಪ್ಪು ಮಲ್ಪುವರು ಭಂಗ ದಾದ ಪಂಡದು ಚೂರ್ ಜೋಕ್ಲೆ ಗೊತ್ತು ಮಲ್ಪುಲೆ ವಿಕಾಸ್ ನಿನ್ನ ಕೈ ಮುಗಿದು ಕೇಳುವೆ ಅಪ್ಪೆಮ್ಮನ ಸಾದಿಗೆ ಪಾಡೊಚ್ಚಿ ವಿಕಾಸ್ ಸಾದಿಗೆ ಪಾಡೊಚ್ಚಿ ದಾದ ಮಲ್ಪರೆ ಅಪ್ಪುಂಡು ఇంకల్ నానేట అవే బరెతినండ అవే హౌడ్ దాలా మల్పర అప్పుజి ఇంకల్ మొలాండల పోదు బతుకువ ವಿಕಾಸ್ ಯಾರು ನಿಕ್ಕೊಂದು ಅನುಮಾನ ಮಾತ್ರ ಬಂದೆ ಅಪ್ಪೆ ಅಮ್ಮನ ಕನ್ನಡ ನೀರು ಪಾಡ್ಪಾಯಿನಕರು ಯಾಪಲ್ ಎಡ್ಡೆ ಅಂತ ಜರಿಗೆ ಈ
ತಪ್ಪು ಮಲ್ಪು ನಡೆದು ಹೊರ ಯೋಚನೆ ಮಲ್ಪು ಸರಿ ನನ್ನ ದಾದ ಮಂದಿ ಎಣ್ಣೆಡು ఇక్కడ ಹೆಂಗ ಬುದ್ಧಿ ಮಾಡ್ಕೊಂಡು ಆಗತ್ತೆ ಇಜ್ಜಿ ಅವು ಸರಿ ಅವು ತಪ್ಪು ಮಂದಿ ಹೆಂಗ್ ಗೊತ್ತುಂಡು ಊರು ತಕ್ಕಲು ಹೆಂಗ್ ಬುದ್ಧಿ ಮಾಡ್ಕೊಂಡು ಆಗತ್ತೆ ಇಜ್ಜಿ ఇక్కడ ಬಾಯಿ ಮುಚ್ಚಿದ ಕುಲ್ಲೇಟ ನಿಕ್ಲೆಗೆ ಇಟ್ಟೆ ಬಾಯಿ ಮುಚ್ಚಿದ ಕೊಲ್ಲುವರು ಏತು ದಿನ ಪಡೆದು ಇಂಚನೆ ಕೊರಗದ ಉಪ್ಪರು ಸಾಕ್ತಕ್ಕದು ಅರುಣನ್ನಾಗ ಬಲ್ಲೆ ಕುರ್ತು ಗೋವಚ್ಚಿ ಆನಿ ಹಿರಿಯನ ಪಾಚಾರ ಕೇಳಿದ್ದೇನೆ ಅಂದ ಇದು ಖಂಡಿತ ಕೇಳುವೆ ದಾದಾನ ಹೀರೆ ಪರಿಹಾರ ಹೀರೆ ಪರಿಹಾರ ಯಾವೇನಂటే టైం పాస్ ಮಾಡ್ತೀನಾ ಬೇರೆ పోరుండు లే ಬೇಗ పోయి సరే ನಿಗುಲಿ ಒಟ್ಟಾರವನ್ನು ಬಿಡುದು ಕೋಪಿನ ಅಗತ್ಯ ಹೆಚ್ಚಿ ನಿಗ್ಲನ್ನು ಪೋಯರೆ ಯಾನು ಬಿಡು ಪೂಜೆ ದಾದ ಮಂದಿ ಇರೇಗ್ಲಾ ಎಂಟ್ಲಿಗ್ಲಾ ವಾ ಸಂಬಂಧ ಐತಿ ಈಗ ಅವು ಏಪಟ ಕಡಿತಂಡು ಈರೆಂಟ್ಲೆ ದಾದ ಮಂದಿ ಈರ್ ಬನ್ನಾಗ ಬರಡು ಪೋಲ ಬನ್ನಾಗ ಪೋಡು ಈರ್ ಗೊಬ್ಬ ಲೆಕ್ಕ ಗೊಬ್ಬನ ಗೊಂಬೆ ಬಂದಿ ಎಂದೇರಿ ಇರೇಗ ಎಂಟ್ಲ ಮಿತ್ತು ವಾ ಹಕ್ಕಲ ಐತಿ ಈಗ ಎಂಟ್ಲ ನಡುಗು ಬರಡ್ಸಿ ತಂಡ ನಿಂತ ಏರಂದು ಈ ಒಟ್ಟಾರನ್ನು ಬಿಡ್ತು ಪೋರೆತ್ತಂಡ ಈ ಪೋ ಅಗ್ರನಿಂದ ಸೊಂದು ಬೋಪನ ಅಗತ್ಯ ಇಜ್ಜಿ ನಿಂತ ತೂವರ ಬಂಗ ಹಾಕೊಂಡ ಯಾನ್ ತೂವನುವೆ ಆಲೆನ್ನ ತಂಗಡಿಮೆ ಅಗುಲು ಮಲ್ದಿನ ಸಾಲಲ್ಲ ಯಾನ್ ಸಂದಾವೆ ಓ ಅಪ್ಪಂಗೆ ಬಣ್ಣ ದಾದ ಬಣ್ಣದಿ ಅನ್ನದಂಬೆ ಅಕ್ಕಲು ಅಕ್ಲಿನ ಜೀವನನು ಇಡೀ ನಿಕ್ಲೆಗೋತ್ರ ತ್ಯಾಗ ಮಲ್ತಂದುಪ್ಪೆ ಜೋಕ್ಲೆಗೆ ದಾಲ ಬೋಡು ಪಂಡ ತುಮ್ಮು ಪಿರತ್ತು ಒಂದೆ ಮಲ್ಪೇರು ಅಂಡ ಅವೇ ಅಪ್ಪೆ ಬಂಗ ದಾಲ ಆವುಡು ಪಂಡಿನ ದಾಂಡ ನಿಕ್ಕಲು ಜೋಕುಲು ತುಮ್ಮು ಪಿರತ್ತು ಉಪ್ಪರ್ ಆಲನ್ನ ಕಂಗಡ ಒಂಜಿ ಪಾತ್ರ ನಿನ್ನ ಅಪ್ಪಮ್ಮೆ ನಿನ್ನ ಬಗ್ಗೆ ಏತ್ ಕನ ಕಟ್ಟಿಯ ಆ ಕನಪಿ ಅರ್ಥ ಕೊರ್ಪ ಪಣದಿ ಎನ್ನೇನು ಆಂಡ ಅಕ್ಕಲ್ನ ಜೀವನನೇ ಅರ್ಥ ದಾಂತಿಲ ಕಮಲ್ತು ಪಾಡಿಯಾಯಿ ಈಲ ಒಂಜಿ ಮನುಷ್ಯನ ಆನಿ ಅಮ್ಮೇಲೆ ಹುಷಾರಿಚ್ಚಿ ಆಸ್ಪತ್ರೆಗೆ ಬಲ ಪಣದು ಪನ್ನಗ ಆತೆನಾ ಸೈತ್ ಜರತ್ತ ಸೈತಿಂಡ ಪನ್ಲೆ ಚಟ್ಟಗು ತೂಕೊರ್ಪೆ ಪಣದು ಅಂದಮ್ಮೆ ನಿಕ್ ಜನ್ಮ ಕೊಡ್ತೀನಿ ಅಪ್ಪೆ ಅಮ್ಮೆ ಅವೆಲ್ಲ ಮದತಾನೆ ಅಕ್ಕನು ಕೋಪಿನ ಅಗತ್ಯ ಹೆಚ್ಚಿ ನಿನ್ನ ನನ್ನ ಮುಂದೆ ದಾಲ ನಡಪಂದು ನಡಪಿ ನಮ್ಮ ಮಾತ ಸೇರ್ದು ಏತು ಪಂಡ ಒಕ್ಕಲಾಗ ಅರ್ಥ ಮಾಡ್ತೊಂದೊಂದು ತೂಲ ಬೇ ಅಕಲ ಮೋನೆ ತೂಲ ನಿಕ್ಕು ಚೂರ್ಲ ಕನಿಕರ ಇಜ್ಜ ತಾಯಿಗ ಸ್ವಾರ್ಥಕ್ಕೆ ಪೋಂದುಲ್ಲ ಅಕುಲ್ ಪಾಡ್ದಿನ ಕುಂಟು ತೂಲ ನಿನ್ನ ಕುಂಟು ತೂಲ ಒಂದು ಪೂರ ನಿಕ್ಕು ಅಕುಲ್ ಕೊಡ್ತೀನ ಭಿಕ್ಷೆ ಬೇ ಓ ನಿಕ್ಕು ಉಂತರ ಎತ್ತಿಂಡ ಅಗ್ಲಡ ಕ್ಷಮೆಗೇನು ನಾನು ಕ್ಷಮೆ ಮಲ್ಪುನ ಎತ್ತು ನಿನ್ನನ್ನು ತಾಂಕದ ಮಲ್ಲೆ ಮಲ್ದರತ್ತ ಅಗ್ಲಡ ಕ್ಷಮೆಗೇನು ಓ
ಮಾತಿನ ತಪ್ಪಾಂಡು ಜನ್ಮ ಕೊಡ್ತೀನಿ ಅಪ್ಪಮ್ಮೆ ಕೇವಲ ಮಾತಿಗೆ ಇನಿ ಮುಟ್ಟ ಯಾನ್ ಎಲ್ಲೊಂದಿತ್ತೀನಿ ಎಲ್ಲ ಅಪ್ಪಮ್ಮೆ ಎಂಗೊಸ್ಕರ ದಾನ ಮಲ್ಚೆ ಬಂದು ಆಂಡ ಎಲ್ಲ ಜೀವನದ ಒಳಪಿಡದು ತೂನಗ ಎಂಗೊತ್ತಾಂಡು ಎಂಗೋಸ್ಕರ ಮುಕ್ಕು ದಾದ ಮಲ್ದೆ ಬಂದು ಯಾನೆಲ್ಲೊಂದಿತ್ತೀನಿ ಎಂಕ ಅಪ್ಪಮ್ಮನ ಅಗತ್ಯ ನೀಚಿ ಬಂದು ಆಗ ನಿಮಗೆ ಮಾತೆಲ್ಲ ಸೇರಿದು ಎಂಗೊತ್ತು ಬಂತನು ಎಂಗೋಸ್ಕರ ಮಗು ದಾದ ಮಲ್ದೆ ಬಂದು ಅಮ್ಮ ಪಪ್ಪ ಇಕ್ಕನ ಸೇವೆ ಮಲ್ಪುನ ಒಂಜಿ ಅವಕಾಶ ಎಂದ್ಕೊಂಡೆ ಇನ್ನಿರ್ದು ಬೊಕ್ಕ ನಿಜ ಮಲ್ಪೆ ನಿಕ್ಲೆ ಸಾದಿ ಮಾಡೆ ಎಂಕ ಕ್ಷಮಿಸಾಲೆ ಎಂಕ್ಲೆಗೆ ದಾಯಗ ಮಗ ಕೋಪ ಈ ಎಂಕಲ್ ನಮ್ಮ ಮಗೆ ಜೋಕುಲ್ ತಪ್ಪು ಮಲ್ತಂಡ ಎಂಕುಲು ಅವೇನು ಸರಿ ಮಲ್ತು ಕೊನೋಡಾಯ್ನ ಎಂಕಲ್ನ ಧರ್ಮ ಜಗ್ಗು ಕೂಸ ಎಂಕಲ್ ಮಲ್ದಿನ ಎಂಕಲ್ ನಂಬಿನ ದೇವರ ಎಂಕಲ ಕೈ ಬಿಡಿಚೇರಿಯ ಎಂಕಿನಿ ಮಸ್ತ್ ಖುಷಿ ಆವತ್ತುಂಟು ಆವ ಮಗ ನಿಕ್ಕಿದ ತಪ್ಪದ ಅರಿವಾನತ್ತ ಎಂಗ್ಲ ಅವೇ ಮಲ್ಲ ಪುಣ್ಯ ಎಂಗ್ಲೈತೆ ಬಾರಿ ಖುಷಿ ಆವೊಂದುಂಡು ಎಂಗ್ಲ ಮಗೆ ಎಂಗ್ಲ ಬುಡ್ದು ಪೋವಂದಿಜ್ಜೆ ಎಂಗ್ಲು ನಮ್ಮಿನ ಆ ಜಗದಂಬ ಅಪ್ಪೆ ಒಕ್ಕ ಎಂಗ್ಲ ದೈವ ದೇವರು ಎಂಗ್ಲ ಕೈ ಬುಡ್ಜೇರು ಎಂಗ್ಲ ಕೈ ಬುಡ್ಜೇರು ఇప్పుడు జోకుల తప్పు మాత్రండా అప్పుడు జోకులు వేస్తున్నా పని అట్లయినా నీకు జోకులు అప్పే మీద తప్పు మాత్రండా అట్లా ససరం మాత్రం నీకు అప్పే మన అర్థం మాత్రం ಅಣ್ಣ ಎಂಕಲ್ ಮಸ್ತ್ ಮಲ್ಲ ತಪ್ಪು ಮಲ್ತ ಈರ್ನ ಪ್ರೀತಿನ ಅರ್ಥ ಮಲ್ತು ನಂಗ ಎಂಕುಲಿರಗ ಮಸ್ತ್ ಬಂಗ ಕೊಯ್ಯ ಆ ನೀರು ಎದನ್ನು ಬುಡ್ದು ಮೂರ್ಚಿ ಪನ್ನಗ ಈರ್ನ ಪಾತೆರ ಕೇರಂತ ಎಂಕಲು ಬುಡ್ದು ಪೋಯ ಇನಿ ಎಂಕ್ಲೆ ಗೊತ್ತಾಂಡು ಜೋಕ್ಲೆನಿ ಎಲ್ಲಿಟ್ಟು ಮಲ್ಲ ಮಲ್ತದು ಕಡೆ ಕನಗ ಅಕುಲು ಬುಡ್ದು ಪೋನಗ ಏತು ಬಂಗಾಪುಂಡು ಬಂದು ಒಂಜಿ ಇಲ್ಲಡು ಹಿರಿಯರು ಗೆತುನ್ನಂಚಿನ ನಿರ್ಧಾರಕ್ಕೂ ಹಿರಿಯರು ಬಗ್ಗಿಜೇರು ಬಂದಾಂಡ ದಾದಾಪುಂಡು ಪಂಪಿನ ಎಂಕಲೇ ಸಾಕ್ಷಿ ಅಣ್ಣ ಎಂಕಲು ಮಲ್ದಿನ ತಪ್ಪು ಇರೇ ಕ್ಷಮೆ ಕೊರಡು ಅಂದು ಬಾವ ಎಂಗ್ಲ ಇತ್ತೆ ಗೊತ್ತಾಂಡು ಕ್ಷಮೆನೆ ದಾಂತಿರಂಜ ತಪ್ಪುನ ಎಂಕಲು ಮಲ್ದ ಎನ್ನನು ಈಗ ನಮ್ಮ ಮೆಗ್ಗೆ ಪಂಜೆನದು ಮಲ್ತಿನ ತಪ್ಪುಗೂ ಕ್ಷಮೆ ಕೊರ್ಲಿ ನಿಗ್ಲೆ ನಿತ್ಯ ಕ್ಷಮಿಸಾಯಿಸಾಡ ಯಾನು ಮನುಷ್ಯನೇ ಆಗ್ತದೆ ನಿಗಲು ಮಲ್ತಿನ ತಪ್ಪು ನಿಗಲಿಗೆ ಅರಿವಾಣತ್ತ 5 ಮಿತ್ಯಂಕ ದಾದ ಬೋಡು ಪಂದೆ ಇನಿ ಎಂಕ ಮಸ್ತ್ ಖುಷಿ ಆവുന്നുണ്ട് ಮಾತ ಕಥೆ ಅವರಿಗೆ ಯಾನೇ ಕಾರಣ ಈ ಇಲ್ಲಡು ಯಾನ ಬಗ್ಗೆ ಆದ ಈ ಸಮಸ್ಯೆಗೆ ಯಾನೇ ಪರಿಹಾರ ಮಾಡೋದು ಒಂಜಿ ಲೆಕ್ಕೊಡು ನಿಕ್ಕಲ್ಲ ಜೀವನ ನರಕಾರ ಯಾನೇ ಕಾರಣ ಇನ್ನಿರ್ದು ಬೊಕ್ಕ ಈ ಒಟ್ಟನನ್ನು ಏನೇನೆಲ್ಲ ಮುಟ್ಟು ಮೊಬೈಲಿಗೆ ಇಚ್ಚಿ ದಾದ ಸಮಸ್ಯೆಲ್ಲ ಇತ್ತಂಡ ಆ ಮಾತೆಲ್ಲ ಸೇರಿದ ಅವನು ಸರಿ ಮಲ್ಪುಗ ಗೊತ್ತಾಡ ಒರೇ ಮೊರಿ ಬುಡ್ದುಕೊಂಡ ದಾದಾಪುರ ಬಂದ ಒಂಜಿ ಇಲ್ಲ ಅವಡ ಅಂತಂದಾಂಡ ಒಂಜಿ ಒಟ್ಟಾರೋಡ ಅವಡ ದಾಲ ಸಮಸ್ಯೆ ಇತ್ತಂಡ ಒರೆನೋರಿ ಬುಡ್ದು ಹೋಗಿನತ್ತು ಒರೆನೋರಿ ಬುಡ್ದುಕೊಂಡ ಇಲ್ಲ ಮನಸ್ಸು ದರಿನತ್ತಂದೆ ಆ ಸಮಸ್ಯೆಗೆ ಪರಿಹಾರ ಸಿಕ್ಕಂದು ಹುಲ್ಲುದು ಇತ್ತಂತವಂತೆ ಅವನ ಮುಟ್ಟು ಬುಡ್ದು ಹೋಗಿನ ವಿಷಯ ಬುಡ್ದುಕೊಂಡೆ ಕರೆ ಕಾನಗ ಈರು ನಮ್ಮೊಂದಿತ್ತಿನ ದೇವರೀರನ ಕೈ ಮುಚ್ಚೇರು ಈ ಒಟ್ಟಾರಗೂ ಪರಿಹಾರ ಕೊರಿಯರು ಇಚ್ಚಿ ಕೂಸ ಒಂಜಿ ಕೆಲಸ ಬಾಕಿಂಡು ಅದೇ ಎನ್ನ ಮಗನ ಕಲ್ತದ ಲ್ಯಾಂಡ್ ಎಡ್ಡೆ ಕಂಪನಿದ ಕೆಲಸ ಲಾತಿಕೊಂಡು ನನ್ನ ಏನ ಮದ್ನೆ ಮಲ್ತುಂಡ ಎನ್ನ ಕೆಲಸ ಪೂರ್ತಿ ಆಪುಂಡು ಅಣ್ಣ ಪವಿತ್ರ ಎನ್ನ ಮರ್ಮಲು ಇರು ಅಲೆ ಅಲೆನ ಆಯಗ ವಿಕಾಸದ ಮದ್ನೆ ಮಲ್ತು ಕೊರಿಯರಣ ಪವಿತ್ರ ಇರ್ನ ಕಣ್ಣೆದುರೇ ಇಟ್ಕೋನು ಅಂದು ಬಾವ ಆನಿ ಎಂಕುಲು ಇರೇನು ಬುಡ್ದು ಬೋದಿತ್ತ ಇನಿ ಪವಿತ್ರ ವಿಕಾಸನ್ ಮದ್ಮೆ ಉಳ್ದಾಂಡ ನಮ್ಮ ಮಾತಿರ್ಲ ಈ ಒಟ್ಟಾರಡು ಖುಷಿಟ್ ಪೊರ್ಲುಡು ಎಡ್ಡಡು ಪೊಲಿ ನೆಟ್ ಎನ್ನ ಅಭ್ಯಂತರದ ಹಾಲಾಯ್ಚಿ ಅಂಡ ಪವಿತ್ರ ಒಂದು ನಿರ್ಧಾರದ ಆದ ಪಡೆದು ಏನೋಡತ್ತ ಅಲ್ಲ ಅಭಿಪ್ರಾಯ ತೆರೆಯೋಡತ್ತ ಪವಿತ್ರ ಅಭಿಪ್ರಾಯ ದಾದ ನಿಕ್ಕಿ ಒಪ್ಪಿಯೋಡಿ ವಿಕಾಸಕ್ಕೆ
ತನ್ನ ಜವಾಬ್ದಾರಿದ ಬಗ್ಗೆ ಅರಿವು ಮೂಡುದುಂಟು. ಈ ಮದುವೆಗೆ ಒಪ್ಪಿಯೋಡೆ ಅಂದ್ ಪವಿತ್ರ ಯಾನೆಲ್ಲ ಮಸ್ತ್ ಕಷ್ಟ ಕೊಡ್ತೆ ಅದೆಲ್ಲ ಸೇವೆ ಮಾಡ್ತು ನಾವು ಒಂದೇ ಅವಕಾಶ ಕೇಳ್ತೆ ಆ ಸೇವೆಗೆ ನಿನ್ನವನಿಗೆ ಸಹಾಯದಿಕ್ಕೆ ನಾ ಎಂಟು ಮಸ್ತ್ ಖುಷಿ ಆವು. ಖುಷಿ ಖುಷಿ ಒಟ್ಟಾರೋಡಿನಿ ಮಾತಿರ ಮೋನೆಲ್ಲ ಖುಷಿಯೇ ಖುಷಿ. ಇಜ್ಜಿ ಯಾನೆ ಖುಷಿಟಿ ಇಜ್ಜಿ ನಿಕಲ್ನ ಪೂರ ಸಮಸ್ಯೆಗೆ ಪರಿಹಾರ ಅಂಡಿ ಎನ್ನ ಸಮಸ್ಯೆಗೆ ಏನ್ ಪರಿಹಾರ ಕೊರ್ಪಾರು ಸಮಸ್ಯೆ ಎಂಕ ನ್ಯಾಯ ಕೊಡು ಯಾನು ಕುಡೆ ನ್ಯಾಯಕ್ಕೆ ನ್ಯಾಯ ನಮರೆ ನಿನ್ನ ಆತ್ಮಲ್ಲ ಸಮಸ್ಯೆ ದಾದ ಈತ ಮಲ್ಲ ಸಮಸ್ಯೆ ಪರಿಹಾರನಗ ನಿನ್ನ ಸಮಸ್ಯೆ ಪರಿಹಾರ ಆಗ್ತದೆ ಐಕಲ ಪರಿಹಾರ ಕೊರ್ಕ ನಿಕ್ಕ ಮಾತೆಲ್ಲ ಸೇರಿದ ನಿಕ್ಕ ಪರಿಹಾರ ಕೊರ್ಪ ದಾದ ಅವಡು ನಿಕ್ಕ ಬಂದು ದಾದ ಅವಡು ಅತ್ತೆ ಯಾನ ಮೂಲು ಬಾಡಿ ಗಾರ್ಡ್ ಬೇಲೆಗೆಂದ ಬೈದೀನಿ ಅಂದ ನಿಕುಲು ವರನೆ ವಿಕಾಸ್ ಬೊಕ್ಕ ಪವಿತ್ರನ ಮದುವೆ ನಿಗಂಡು ಬಂತಾರತ ನನ್ನ ಅಲೆನ್ ಕಾಪರ ಆಯುಲ್ಲೆ ಅಂದ ಯಾನೇರೇನ್ ಕಾಪೋಡು ಈ ಆನಿ ವೆನ್ಲಾಕಡು ಪುನಃ ಕಾತೊಂದಿತ್ತ ನಮ್ಮ ಮಣಿಪಾಲೋಡು KMCD ಕಾಪು. ಮೋಕ್ಯದ ಬಂದುಲೆ 2 ನಿಮಿಷ ನಿಕುಲ್ ಕುಲ್ತಿನವಲೆ ಕುಲ್ಲೋಡು ಬಂದಕ್ಕೆ ಏನೊಂದಿಲ್ಲ ಬಾರಿ ಪೊರ್ಲುಡು ಇನಿ ನಮ್ಮೆದುರು ನಾಟಕಡು ಅಭಿನಯ ಮಲ್ತಿನ ಕಲಾವಿದರ್ನ ಪರಿಚಯ ಮಲ್ತುಕೊರೊಂದಿಲ್ಲ ನಮ್ಮನ ಚಿನ್ಮಯ್ ಬಂದುಲೆ ಸಂಸಾರ ಪಂಡ ಒಂಜಿ ರಥ ಎತ್ತಿಲೆಕ್ಕ ರಥತ ಒಂಜಿ ಚಕ್ರ ಸರಿ ಜಿಡಲ ರಥ ಸರಿಕಟ್ಟು ಎದುರು ನಡಪೂಜಿ ಅಂಚನೆ ಸಂಸಾರೋಡು ಏರೆ ಒಂಜಿ ಸದಸ್ಯಲ ತತ್ತದ ಬೊಂಡ ಆ ಸಂಸಾರ ಎದುರು ನಡಪೂಜಿ ಒಂದುವೆ ಈ ನಾಟಕದ ತಾತ್ಪರ್ಯ ಒಂದುವೆ ಈ ನಾಟಕದ ಸಾರಾಂಶ. ಮಾತಾಡಲು ಒಂಜಿ 2 ನಿಮಿಷ ಕುಲ್ಲೋಡು 2 ನಿಮಿಷ ಕಲಾವಿದರಿಗೆ ನಿಗಲ್ನ ಕೈತಾಟಿ ಒಂಜಿ ಬಾರಿ ಮುಖ್ಯ 2 ನಿಮಿಷ ಕುಲ್ಲೆ 2 ನಿಮಿಷ ಪ್ಲೀಸ್. ಈ ನಾಟಕ ರಚನೆ ಮಲ್ದಿನ ಸುರುಕಾದ ಸತೀಶ್ ಶರ್ಮಾ ಒಂಜಿ ವೇದಿಕೆ ಬರೋಡು ವಿನಂತಿ ಮತ್ತೊಂದುಲ್ಲೆ ಬಲೆ ಬಲೆ ನಾಟಕ ನಿರ್ದೇಶನ ಮಲ್ದಿನ ಧನಂಜಯ ಮೂಲೂರು ಖಂಡಿತವಾದ ಪ್ರಯತ್ನವಾರಿ ಮಲ್ಲ ಹೊಸ ಕಲಾವಿದರಿಗೆ ಒಟ್ಟು ಕೂಡುಪಾದ ಒಂಜಿ ಈ ವೇದಿಕೆ ನಾಟಕ ಮಲ್ಪ ಏರ್ಪಡ್ನಾಂಡ ಅವು ಸುಲಭದ ವಿಷಯ ಅತ್ತೆ. ರಡ್ ನಮ್ಮ ರಂಗದ ದಿಗ್ಗಜರಿಗೆ ಒಂಜಿ ಜೋರಾಯಿನ ಕೈತಾಟಿ ಕೊರ್ಕ ಎಸ್ ಮಂದಿರದ ಸದಸ್ಯರೆಲ್ಲ ಪೂರ ಕೈತಾಟಿ ಕೊರಿ ಎರಡದಲ್ಲ ಬೇಜಾರಿದ್ದೇವೆ ಪೂರ ಲಾಯ್ಕಿಡು. ಇಡೀ ಕಲಾವಿದರಿಗೆ ಮೋನೆಗೆ ಬಣ್ಣ ಬಾಡ್ದಿನ ಮಂಜುನಾಥ್ ಶೆಟ್ಟಿಗಾರ್ ದಯಮಲ್ತಿದ್ದು ವೇದಿಕೆ ಬರೋಡು. ಅಂಚನೆ ಈ ನಾಟಕದ ಸಂಗೀತ ನಿರ್ದೇಶಕ ಪುನ ರಾಜೇಶ್ ಹೆಗ್ಡೆ ಎಸ್ ಮಂಜಣ್ಣೆ ಕೀರ್ತಿ ವಾರಿ ಮಲ್ಲುಂಡು ಸಿನಿಮಾ ಲೈನ್ ಒಂಜಿ ಎಡ್ಡೆ ಮೇಕಪ್ ಆರ್ಟಿಸ್ಟ್ ಆದ ನಮ್ಮ ತುಲೂರು ರಂಗಭೂಮಿಗಳ ಅರ್ನ ಕುಡುಗೆ ವಾರಿ ಮಲ್ಲುಂಡು ಅರೆಗಳೊಂಜಿ ಜೋರಾಯಿನ ಕೈತಾಟಿ ಕೊರ್ಕ ಇಂಚಿಡ್ ರಾಜೇಶ್ ಹೆಗ್ಡೇರ್ ಸಂಗೀತ ನಿರ್ದೇಶಕಿ ನಮ್ಮ ತಂಡದ ಮುಂಬೈಡ್ ಪ್ರಸಿದ್ಧವಾದ ಉಪನ ಸಂಗೀತಗ ನಿರ್ದೇಶಕ ಆದುಲ್ಲೇರು ಪ್ರಸ್ತುತವಾದ ಓಲ್ಲ ನಾಟಕ ಅವಾರ್ಡ್ ಓಲ್ಲ ಪ್ರೋಗ್ರಾಮ್ ಅವಾರ್ಡ್ ಇಜ್ಜಿಂದಿಜ್ಜಿ ಮಾತಗಡೆಟ್ಲ ಬರ್ಪಿರಾರು. ಅಂಚನೆ ಸುರುಕು ರೂಪೇಶ್ ಸುರೇಶ್ ಅಂಚನ್ ಆಯನ ಬರಿಟೊಲ್ಲೇರು ರೂಪೇಶ್ ಅಣ್ಣೆ ವಿನಯನ ಪಾತ್ರ ಬಾರಿ ಪೊರ್ಲು ಮಲ್ದೇರು ಒಂಜಿ ಕೈತಾಟಿ ಕೊರ್ಕ. ಅಂಚನೆ ಸುರೇಶ್ ಶೆಟ್ಟಿ ಅರುಣನ ಪಾತ್ರ ಮಲ್ದೇರಿ ಬಲ್ಲೆ ಸುರೇಶ್ ಅಣ್ಣ. ಪ್ರೇಮ ಸುವರ್ಣ ಶಾಂತನ ಪಾತ್ರ ಮಲ್ದೇರಿ. ರೇವತಿ ಶೆಟ್ಟಿ ಲಿಂಗಮ್ಮನ ಪಾತ್ರ ಮಲ್ದೇರಿ ಬಲೆ ರೇವತಕ್ಕ. ಪ್ರತೀಶ್ ಸುವರ್ಣ ವಿಕಾಸ್ನ ಪಾತ್ರ ಮಲ್ದೇರಿ ಎಸ್. ಅಂಚನೆ ರವಿ ಶೆಟ್ಟಿ ವಸಂತನ ಪಾತ್ರ ಮಲ್ದೇರಿ ಮುಂಬೈದ ಒಂಜಿ ಅದ್ಭುತ ಕಲಾವಿದೆ ಒಂಜಿ ನಾಯಕಿ ಅಂಚನೆ ಖಲನಾಯಕನ ಪಾತ್ರ ಬಾರಿ ಪೊರ್ಲುಡು ನೆರವೇರಿ ರವಿ ಶೆಟ್ಟಿ ವಂದನೆ. ಮುರಳೀಧರ್ ಸಾಲಿಯನ್ ಲಕ್ಕಪ್ಪನ ಪಾತ್ರ ಮಲ್ದೇರಿ ಮುರಳೀಧರ್ ಸಾಲಿಯನ್ ವೇದಿಕೆ ಬರೋಡು. ಅಂಚನೆ ನಾಟಕದ ನಾಯಕಿ ನಟಿ ನಿಶಾ ದೇವಾಡಿಗ ಪವಿತ್ರನ ಪಾತ್ರ ಬಾರಿ ಪೊರ್ಲುಡು ಮಲ್ದೇರಿ ನಿಶಾಕ ಬರೋಡು. ಅಂಚನೆ ಡೊಂಬುಲಿದ ಒಂಜಿ ಪ್ರಬುದ್ಧ ಪೊಸತ್ ಕಲಾವಿದೆ ಈ ವೇದಿಕೆ ಮೂಡುಂಡು ಇನ್ನಿತ ದಿನೊಟ್ಟು ಬಾನ ಭಾಸ್ಕರೆ ಪಡ್ಡಾಯಿ ಮೂಡುನು ನಾಂಡಲ ಒಂಜಿ ಪ್ರಬುದ್ಧ ಕಲಾವಿದೆ ಈ ಜಾಗಡ್ ಮೂಡುನ್ ಪಂಡ್ರೆ ಮಲ್ಲ ಅಭಿಮಾನ ಭುವನ್ ಶೆಟ್ಟಿ ಜಗ್ಗುನ ಪಾತ್ರ ಮಲ್ದೇರಿ ಜಡ್ಡೆ ಬಾಡಿಗಾರ್ಡ್. ನವೀನ್ ಪೂಜಾರಿ ಶ್ರೀನಿವಾಸನ ಪಾತ್ರ ಮಲ್ದೇರಿ ಬರೋಡು ವೇದಿಕೆಗೆ. ಕೃಪೇಶ್ ಕುಲಾಲ್ ನಾರಾಯಣ ಪಾತ್ರ ಮಲ್ದೇರಿ ಬಲೆ ಎಸ್. ಅಂಚನೆ ಜಯ ಅಂಚನ್ ಕೂಸನ ಪಾತ್ರ ಮಲ್ದೇರಿ
ರಾಜೇಶ್ ಕೋಟ್ಯಾನ್ರು ಸಂತೋಷ್ ಶೆಟ್ರು ಕಾರ್ಯಕಾರಿ ಸಮಿತಿದ ಗುಲ್ಲು ಸದಸ್ಯರು ದಯಮಲ್ತದ ಮಿತ್ ಬತ್ತದ ಮಾತ ಕಲಾವಿದರಿಗೆ ಒಂದು ಪೂತ ಗುಚ್ಚ ಕೊರದು ಮಾನಾದಿಗೆ ಕೊರಡು ವಿನಂತಿ ಮಲ್ತೊಂದುಲ್ಲೆ ಐನಾತ್ ಬೇಗ ಅಂಜನೆ ಇಡೀ ವೇದಿಕೆದ ಒಂಜಿ ಬ್ಯಾಕ್ ಸ್ಟೇಜ್ ರೆಡಿ ಮಲ್ದಿನ ರವಿಶಂಕರಾಚಾರ್ಯ ರಂಗಭೂಮಿ ಫೈನ್ ಆರ್ಟ್ಸ್ ನೆರೂಲ್ ಒಂಜಿ ಎಡ್ಡೆ ಭಾಗವತೇರು ಒಂಜಿ ಎಡ್ಡೆ ಗಾಯಕೇರು ದಯಮಲ್ತಿದ್ದೇವೆ ಮಿತ್ ಬರೋಡು ಅಂಚನೆ ಲೈಟ್ಸ್ ಬಕ್ಕ ಸೌಂಡ್ಸ್ಗೂ ನಂಗೆ ಸಂಪೂರ್ಣವಾದ ಸಹಕಾರ ಮಲ್ದಿನ ಓಮ್ ಸೌಂಡ್ಸ್ ದ ತಂಡದ ಮಿತ್ ಬರೋಡು ಏನಾದ್ ಬೇಗ ಮಂದಿರದ ಅಧ್ಯಕ್ಷರು ದಿವಾಕರ್ ರೈಕಲ್ ಬರೋಡು ಫ್ರೀ ಆದು ಪೆರಾರು ಫ್ರೀ ಆದ್ರಿಂದ ಬರೋಡು ವೇದಿಕೆ ಬರೋಡು ದಿವಾಕರ್ ರೈಕಲ್ ವೇದಿಕೆ ಡೆತ್ತಿನ ಮಾತ ಕಲಾವಿದರೇ ಒಲ್ತಾ ಪಿದಾಯದ ಗುಲ್ಲತ್ತು ನಮ್ಮ ಮಕ್ಕಳಿಗೆ ನಮ್ಮ ಕೈತಾಟಿ ಕೊರ್ದೊಂದು ಪ್ರೋತ್ಸಾಹ ಕೊರಿ ಅಂದಾಂಡ ನನ್ನ ಮಿತ್ತಿಗಗುಲು ಇನ್ನು ಬುಡ್ದು ಪೋಚಿ ಅಂದಾಂಡು ನನ್ನ ಎಡೆಡ್ಡ ನಾಟಕ ಪೂರ ಮಲ್ಪೇರು ಈ ವೇದಿಕೆಡೆ ಒಂದು ಜೋರೈನ ಕೈತಾಟಿ ನಿಗಲೊಂದು ವಿಸಿಲ್ ನಿಗಲೊಂದು ಪ್ರೋತ್ಸಾಹ ಇತ್ತಿನಿಂದಾಂಡ ನನ್ನ ಮಿತ್ತಿಗ್ಲಾಗ್ಲಿಕ್ಕೆ ನಾಟಕ ಮಲ್ಪಾರ ಒಂಜಿ ಸ್ಫೂರ್ತಿ ದಿಕ್ಕು ಫೋಟೋ ಅಣ್ಣ ಗ್ರೂಪ್ ಫೋಟೋ ಸ್ಪಾನ್ಸರ್ ಲೋಗಿ ಎಸ್ ಮಾತೆಲ್ಲ ಒಟ್ಟು ಕುಂತ್ಕೊಂಜಿ ಗ್ರೂಪ್ ಫೋಟೋ ದೆಪ್ಪುಗ ಬಂದುಲೆ ಒಂಜಿ ಎಡ್ಡೆ ನಾಟಕ ಆವಡುಂದಾಂಡ ಖಂಡಿತವಾದ್ಲಾಗ ಒಂಜಿ ಬರವುಗಾರೆ ಅಂಚನ ನಿರ್ದೇಶಕಿ ಗನಗಟ್ಟಿದ ಸ್ತಂಭ ಅದು ಉಂತಿಯರಿಂದಾಂಡ ನಾಟಕ ಪೊರ್ಲಾದೊಂಜಿ ವೇದಿಕೆ ರಂಗಭೂಮಿ ಮೂಡ್ದು ಬರ್ಪುಂಡು ನಿಗುಲೊಂಜಿ ಜೋರಾಯಿನ ಲಕ್ಕದ ಕೈ ತಾಟಿ ಬಟ್ಟುಗ ಸತೀಶ್ ಶರ್ಮಾಲ್ ಅಂಚನೆ ಧನಂಜಯ ಮೂಲೂರ್ಗು ಒಂಜಿ ಜೋರಾಯಿನ ಅಂಜನೆ ನೆಟ್ಟೊಂಜಿ ಹಿರಿಯ ಕಲಾವಿದೊಲ್ಲೇರು ರವಿ ಶೆಟ್ರು ಆರ್ ಮಾತೆರೆಗ್ಲ ಒಂಜಿ ಸಮಾಲ್ದು ಪೋದೊಂಜಿ ಈ ನಾಟಕ ಬರಿ ಪೊರ್ಲಾದ ಮುಲ್ಪ ಮೂಡ್ದು ಬಟ್ಟಂದೆ ಮಾತ ಕಲಾವಿದರಿಗೆ ನಿಗಲ ಕೈ ತಾಟಿದವರೊಟ್ಟು ವಂದನೆ ಸಲ್ಲಿಸಾಗ ಥ್ಯಾಂಕ್ ಯು ನಾಟಕದ ಟೀಮ್ದಗುಲೊಂಜಿ 2 ಜನ ಉಂತೋಡು ನಮ್ಮ ಈ ನಾಟಕ ಮಲ್ಪರ ಸಹಕಾರ ಮಲ್ದಿನ ಉದಯ್ ಶೆಟ್ಟಿ ಇತರಿಂದ ವೇದಿಕೆ ಬರೋಡು ದುರ್ಗಾ ಪರಮೇಶ್ವರಿ ಭಕ್ತವೃಂದದ ಸುಧಾನ್ಯೊಲ್ಲರಿಂದ ವೇದಿಕೆ ಬರೋಡು ದುರ್ಗಾ ಪರಮೇಶ್ವರಿ ಭಕ್ತವೃಂದದ ಸುಧಾಕರ್ ಗುರುಸ್ವಾಮಿ ಅಂಚನೆ ಹರೀಶ್ ಶೆಟ್ಟಿ ಹೋಟೆಲ್ ಗೌರವ್ ಯಶ್ ಶೆಟ್ಟಿ ಬಾಲಕೃಷ್ಣ ಶೆಟ್ಟಿ ಜಯಂತ್ ಶೆಟ್ಟಿ ಪವನ್ ಜ್ಯುವೆಲ್ಲರ್ಸ್ ಹರೀಶ್ ಸುರಾನಾ ಶೆಟ್ಟಿ ಭಗವಾನ್ ಅಲ್ವಾ ಎಂ.ಎ. ಲಕ್ಷ್ಮಿ ಮಹಾಲಕ್ಷ್ಮಿ ಮಿಶ್ರಾ ನಮ್ಕೀನ್ ಮಿಠಾಯಿವಾಲ ಡೊಂಬಿವಲಿ ದಿನೇಶ್ ಪೂಜಾರಿ ರಾಜೇಶ್ ಕೋಟ್ಯಾನ್ರು ಸಂತೋಷ್ ಶೆಟ್ರು ಹರೀಶ್ ಕೋಟ್ಯಾನ್ ಸಚಿನ್ ಪೂಜಾರಿ ವಿಜಯ್ ಶೆಟ್ಟಿ ರತನ್ ಪೂಜಾರಿ ಶೋಭಾ ಪೂಜಾರಿ ರೇವತಿ ಶೆಟ್ಟಿ ಅನಿತಾ ಶೆಟ್ಟಿ ಮೈನಾ ಶೆಟ್ಟಿ ಅಂಚನೆ ಯತೀಶ್ ಪೂಜಾರಿ ಸಹಕಾರ ಮಲ್ದಿನಗುಲು ವೇದಿಕೆ ಬತ್ತದೊಂಜಿ ಪೂತ ಕುಚ್ಚೈತೆ ನೋಡು ಅಂಚನೆ ನಿರಂತರವಾದ ನೇರ ಪ್ರಸಾರಣ ಮಲ್ದಿನ ಸಿದ್ದೇಶ್ ನಾಯ್ಕ್ ಡಿಜಿಟಲ್ ಡೈನಾಮಿಕ್ಸ್ ಸುಲಮಾಡ್ ವೇದಿಕೆ ಬರೋಡು ಬಲೆ ಲೈಟ್ಸ್ ಬಾರೋಡು ಗಣೇಶನ್ನೇ ಲೈಟ್ಸ್ ಬಾರೋಡು ಎಸ್
ಫೋಟೋಗ್ರಾಫರ್ ಧನಂಜಯ್ ಪೂಜಾರ್ಲು ವೇದಿಕೆ ಮಿತ್ತು ಬತ್ತದೊಂದು ಪೂತ ಗುಚ್ಚತೆ ನೋಡು ಸಿದ್ದೇಶ್ ನಾಯ್ಕ್ಲೊಂಜಿ ಪೂತ ಗುಚ್ಚತೆ ನೋಡು ಬಲೆ ಧನಂಜಯ್ ಸರ್ ಬಲೆ ಆಜಾವ್ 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 ಸ್ಪಾನ್ಸರ್ಸ್ ನಮ್ಮ ಉದಯ್ ಶೆಟ್ರ್ ದುಬೈ ರೇಂಜ್ ಜನರಲ್ ಟ್ರಾನ್ಸ್ಪೋರ್ಟ್ LLC ದುರ್ಗಾ ಪರಮೇಶ್ವರಿ ಭಕ್ತ ವೃಂದದ ಸುಧಾಕರ್ ಗುರುಸ್ವಾಮಿ ಹರೀಶ್ ಕೋಟ್ಯಾನ್ರ್ ಬಲೆ ವೇದಿಕೆ ಮಿತ್ತು ಬಲೆ ಸಂತೋಷ್ ಶೆಟ್ರ್ ವೇದಿಕೆ ಮಿತ್ತು ಬಲೆ ಜಯಂತ್ ಶೆಟ್ರ್ ಬಲೆ ಹರೀಶ್ ಸುರಾನಾ ಶೆಟ್ಟಿ ಎಸ್ ವೇದಿಕೆ ಮಿತ್ತು ಬಲೆ ಭಗವಾನ್ ದೇವಾ ಅಲ್ವಾ ಉಲ್ಲೇರ್ನ ನಬರಡು ಸಚಿನ್ ಪೂಜಾರಿ ವಿಜಯ್ ಶೆಟ್ಟಿ ಸಾಂಸ್ಕೃತಿಕ ವಿಭಾಗದ ಕಾರ್ಯಾಧ್ಯಕ್ಷರು ವಿಜಯ್ ಶೆಟ್ಟಿ ಬರೋಡು ಶೋಭಾ ಪೂಜಾರಿ ಬರೋಡು ರೇವತಿ ಶೆಟ್ಟಿ ಬರೋಡು ಅನಿತಾ ಶೆಟ್ಟಿ ಡೊಂಬಿವಲಿ ಬರೋಡು ಮೈನಾ ಶೆಟ್ಟಿ ಬರೋಡು ಯತೀಶ್ ಜಗದಂಬ ಬರೋಡು ವಿಜಯ್ ಶೆಟ್ಟಿ ಸಾಂಸ್ಕೃತಿಕ ವಿಭಾಗದ ಕಾರ್ಯಾಧ್ಯಕ್ಷರು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಯತೀಶಣ್ಣ ತುಲೆ ಫೋಟೋ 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 ಫೋಟೋ